ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಒಳಗಿನಿಂದ ಆರೋಗ್ಯ, ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್. ನಮಸ್ಕಾರ. ಮಾಯದ ನಿಲೆಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದತ ಕೊಡಿಯಡಿಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಚಿತ್ತುಳಿನ ನಮ ಬಾರಿ ಪೊರ್ಲು ಪೋಲಿಗೆಡು ತುಳುವ ನಾಡಿಡು ಉಂಡು ತಿಂದಿನ ಎಂಕಲ್ನ ಹೆಚ್ಚೆತ್ತಿನ ನಿನ್ನ ಉಂಡಿ ಉನುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು ದಿ ಅಜ್ಜೊಗು ಬುಡಡ ಬಿಡ್ಡೂರ ಪಣದು ನಂಬು ನಡತೊಂದು ಆರಾಧನೆ ಮಲ್ತೊಂದು ಬತ್ತ ಅಂಚಿತ್ತಿನ ಕಾರ್ಣಿಕದ ಚಿತ್ತುಳು ನಮನ ನೂಲುದಾತ ನುಗುತೆ ಬಾರದಾತ ಕೊರೆದಾಂತ ನಲ್ಕ ಕಾಪುದಿದು ಕಾತೊಂದು ಬತ್ತೇರು ಅಂಚಿತ್ತಿನ ದೈವೊಳ್ನ ನೇಮ ಕೋಲ ತಂಬಿಲ ಅಂಕ ಆಯನ ಉತ್ಸವ ಒಂದೇನು ಪೂರ ನಡಪೇರೆ ಬೋಡಾದು ಪತ್ತಪ್ಪೆ ಬಾಲೆನು ಒರುಬುದ್ದಿಡಾದು ಒಂಜಿ ಕೂಟದ ಕಲಟು ಪತ್ತದಲ್ಪ ಮುತ್ತಾದ ನೆಗತ್ತು ಬರಡು ಪಣ್ಪನ ಆ ಸತ್ಯವಾಕ್ಯವನ್ನು ತೆರಿಪೇರೆ ಬೋಡಾದು ದೈವದ ಕಲಕಟ್ಟಿಯರು ಒಂಜಿ ಮಂಡಲ ಕಾಲದ ಬಾರಿ ಪೊರ್ಲ ಕಂಟದ ಒಂಜಿ ಮಂಡಲ ವಿಭಾಗದ ಜನಮಂದೇನು ಒಟ್ಟು ಮಲ್ತೇರು 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನೇರು ಒಂದು ಒಟ್ಟಾದ ದೈವದ ಕಲಾ ಪಣಪನಂಚುತ್ತನ ಪುಗರ್ತೇಡು ನೆಗತ ಬತ್ತಂಡು ಅವಳು ಸತ್ಯಗೆಂದಂಡು ಮಾಯ ಮೆರೆಂಡು ಅಂಚಿತ್ತಿನ ದೈವದ ಕಲಟು 14 ವರ್ಗದ ಚಾಕಿರಿ ಮಾನೇರು ಉಳ್ಳೇರು ಆಕ್ಲೇನು ಮಾತೇಳು ನಮ್ಮ ದೈವದ ಕಲಾ ಕಾರ್ಯಕ್ರಮಗಳು ನಿರಂತರವಾದ ಪಾತೆರಪ ಒಂದು ಬತ್ತ ಅಂಚಿತ್ತಿನ ದೈವದ ಕಲ ಈ ಕಲತ ಬಗೆಟ್ಟು ಲೋಕಮಾನಿ ಮಂದೆಳು ತೆರೆಯೋಡು ತನ್ಮುಖೇನ ದೈವದ ಕೊಡಿಯಡಿತ ಪೊರ್ಲು ತಿರ್ಲುಲು ಜನಮಂದದ ಉಡಲಿಗೆ ತೊಡು ಪಣಪನಂಚುತ್ತನ ಮಲ್ಲ ಆಸೆಡು ನಮ್ಮ ಟಿವಿ ಕಟಿನಂಚುತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಶಶಿ ಬ್ಯೂಟಿ ಸೋಪ್ ಸಂದೈತ ಮಲ್ಪನಂಚುತ್ತಿನ ಐತೊಟ್ಟಿಗೆ ತೇಜಸ್ವಿನಿ ಆಸ್ಪತ್ರೆ ಸಂದೈತ ಮಲ್ಪನಂಚುತ್ತಿನ ಬಾರಿ ವಿಶೇಷ ಕಾರ್ಯಕ್ರಮ ನಿಕಲು ಮಾತೆರ್ಲು ಒಂದಿನ ಕಣ್ಣಾರೆ ತುವೋಡು ಕೆಬಿಯಾರೆ ಕೇನುಡು ಬಾರಿ ಪೊರ್ಲುಡು ಲೆಪ್ಪು ಕೊರಡು 4117 0 ಎನ್ಮ ರಡ್ಡು 4 4117 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ಕು ಲೆಪ್ಪು ಕೊರ್ಲೆ ಲೆತ್ತು ಕೊರದು ನೆತ್ತೊಟ್ಟಿಗೆ ಎಂಗಳೊಟ್ಟಿಗೆ ಪಾತೆರಗತೆ ಮಲ್ಪಲೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ದೈವದ ಕಲಟು ಜವನೇರು ಪಣಪನಂಚೆತ್ತನ ಹೊರಟು ಪಾತೆರಕರೆ ಮಲ್ತೊಂದುಳ್ಳ ದೈವದ ಕಲಟು ಒಂಜಾತು ಪರಬೆರ್ನ ಕಾಲ ಕರಿಂಡ ನನ್ನ ಏರಪ್ಪ ದೈವಾರಾಧನೆ ಮಲ್ಪನು ಜವನರ ನೆಕ್ಕ ಬರುವೆರ ನೆಟ್ಟು ತಿಕ್ಕು ನಂಚಿತನ ಅಯೋಜಿ ಕಮ್ಮಿ ಪಂಡ ಸಂಬಳ ಕಮ್ಮಿ ಆತ ಮಾತ್ರ ತಂದೆ ನೆಕ್ಕೊಂಜಾತು ಮೋನೆದ ಬಣ್ಣದೆತ್ತದಾಯ್ಬಕ್ಕ ಕೊರ್ಪು ನಂಚಿತನ ಬಿಲೆ ಕಮ್ಮಿ ಆಯ್ತು ಕಷ್ಟ ಪುದೆ ತುಂಬೋನುಡು ದುಂಬದ ಲೆಕ್ಕ ಪರಿಸ್ಥಿತಿ ಅತ್ತು ಹೊಸ ಜವಣರ ಬರೆಯರು ಪಣಪನ ನಿಲೆಟುಪ್ಪುನಗ ನನ್ನ ದುಂಬದ ಪೀಳಿಗೆಡು ಜವಣರ ಬತ್ತ ಚಾಕಿರಿ ಮಲ್ಪೇರ ಪಣಪನಂಚಿತ್ತನ ಯೋಚನೆಗೆ ಒಂಜಿ ಉತ್ತರ ಆಪನಲ್ಕ ನಮ್ಮ ಕಲ್ಲಡ್ಕದ ಕೈತಲದ ಮಮಲ್ಲ ಕಾರ್ಣಿಕದ ಧರ್ಮದೈವಳನ ಕೆಲಸ ಮಲ್ಪನ ಅತಿ ಹೆಚ್ಚ ನಲಿಕೆ ಸಮುದಾಯಡು ರಾಜಂದೈವದ ಕೆಲಸ ಮಲ್ಪನಂಚಿತ್ತಿನ ಪುಣ್ಯಾತ್ಮೆ ನಮ್ಮ ಗೌರವಾನ್ವಿತ ಜನ್ನ ಬುಡೋಳಿ ನಮ್ಮೊಟ್ಟಿಗುಳೇರು ಅರಣ್ಯ ಈ ಕಾರ್ಯಕ್ರಮಗೂ ಬಾರಿ ಮೋಕೆಡು ಎದ್ಕೊಳೋದಿಲ್ಲ ಜನ್ನನ್ನ ಮೋಕೆಡು ಎದ್ಕೊಳೋದಿಲ್ಲ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ದೈವದ ಕಲಾ ಕಾರ್ಯಕ್ರಮಡು ನಿರಂತರ ತುಳಿಪು ಕೊರ್ರೆ ಎನ್ನೊಟ್ಟಿಗೆ 7 ದಿನಲ ಬಾರಿ ಪೊರ್ಲುಡು ನಮಕ್ ಮದಿಪದ ಮಧ್ಯಸ್ಥೆ ಅದು ನಮ್ಮ ಕೂಟೋಡು ಬಾರಿ ನೆಗತು ತೊಚ್ಪುನಾರು ಗೌರವಾನ್ವಿತ ಕಿಶೋರ್ ಶೆಟ್ರು ದೆಪ್ಪುನಿ ಗೊತ್ತು ಅರೆಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ದೈವದ ಕಲಟು ಜವನೇರು ಬೊಕ್ಕ ಜವನೇರು ಪಾತ್ರೆಲು ಈ ಬಗೆಟ್ ನಮ್ಮ ಪಾತ್ರೆಗತ ಸುರುಮಲ್ ತೊಂದುಳ್ಳ ಜನನ ಲೆಪ್ಪು ಇತ್ತಿನ ಕಾತೊಂದುಂಡು ಆಂಡ ಸುರುಕಾದು ಈರ್ನೊಂಜು ಪೊಲಬು ಕೊರತು ಬೊಕ್ಕ ಲೆಪ್ಪುಗ ನಮ್ಮ ಕೆಬಿ ಕೊರ್ಕ ಬಾರಿ ಎಲ್ಯ ಪ್ರಾಯುಡು ಈ ದೈವದ ಕಲಕ್ಕೆ ಜತ್ತಿನಾರು ಈರು ಪಣ್ಪನವು ಕೆಂಡೆ ಈರ್ನ ಇಲ್ಲಲ್ಲ ಬಾರಿ ಸಂಪ್ರದಾಯಸ್ಥ ಇಲ್ಲ ಮುರಣಿಯಾನ ನಿಕ್ಲೆಗೆ ಕಿಟ್ಟು ಕೊರ್ರೆ ಬತ್ತ ತುಯಿನ ನೆಂಕೊರ ಅಜಪ್ಪಾಂಡ್ ನಿಕ್ಲ ಸೂತಕದ ಗುಲ್ಲಂಚಿತ್ತನ ಪ್ರತ್ಯೇಕ ಇಲ್ಲು ಈರ್ನ ಮೆಗ್ಗಿ ಪಲಯೆ ನಿಕಲು ಪೂರಂಜು ಕುಟುಂಬ ಒಂಜಪ್ಪೆ ಬಾಲೆಲ್ಲಕ ಬಾರಿ ಮರ್ಯಾದಿಡು ದಿನದೆಪ್ಪು ನಂಚಿತ್ತನ ಇನಿಕ್ಕಲ ಪೊರ್ಲ ಕಂಠದ ನಿಕಲ ಬದುಕುತನಗೆ ಇಂಕ ಬಯರಿ ಮೇಯಿ ಇರುಮೆನಾಂಡ್ ಇನಿಕ್ಕಲ ನಿಕಲ ಆಚಾರ ನಿಕಲ ಸಂಸ್ಕಾರ ಇಂಕ ಬಾರಿ ಖುಷಿ ಕೊರಂಡು ಐತೊಟ್ಟಿಗೆ ಈರು ಈ ಎಲ್ಲೆ ಪ್ರಾಯಡು ದೈವದ ಕಲಕ್ಕೆ ಬರಿಯರೆ ಇರಗೆ ಏರು ಗುರು ಏರು ಪ್ರೇರಣೆ ಐತೊಟ್ಟಿಗೆ ಈ ದೈವದ ಕಲಕ್ಕೆ ಈರು ಪ್ರಥಮ ಹಜ್ಜೆ ದಿನಗೆ ಏನು ಅನುಭವದಾಗ ಯಾನು ಸುರುಕು ದೈವದ ಕಲಕ್ಕೆ ಬರ್ತಾರಂಡ ಎಂಕ ಆರ್ಟಿಕಲಿಂದೇನೆ ವರ್ಷ ಓಪನ್ ಅಂದ್ರೆ ಮೂಜಿರ ಕ್ಲಾಸ್ ಇಪ್ಪನಾಗ ಶುರು ಮಲ್ತೆ ಆರ್ಟಿಕಲಿಂದ ಕಟ್ಟಿಯಾರೆ ಅವರದೊಕ್ಕ ಏನು ಶಾಲೆ ಓದ್ತೆ ಸೆಕೆಂಡ್ ಪಿ ಸಿ ಶಾಲೆ ಕಲಿತೆ ನೆಟ್ ಬ್ರಾಂಚ್ ಪೋಸ್ಟ್ ಮಾಸ್ಟರ್ ಎಂಕ್ಲ ಊರುಡು ಒಂಜಿ ಜಾಬ್ ಹಿಡಿತೇನೆ
ಪೋಸ್ಟ್ ಆಫೀಸ್ ಪೋಸ್ಟ್ ಆಫೀಸ್ ಇದೆ ಅಪ್ಪಂಡ ನಮ್ಮ ಒಂಜೆ ಬುಡೋಲಿ ಪೋಸ್ಟ್ ಆಫೀಸ್ ಬುಡೋಲಿ BPM ಅದು ವರ್ಕ್ ಮಾಡ್ತೆ ಅವೇರ್ದು ಒಕ್ಕ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸೇವೆ ನೀಡ್ತಾರೆ ಅದು 1 ವರ್ಷ ಡ್ಯೂಟಿ ಮಾಡ್ತಾರೆ ಅದು ಇತ್ತೆಲ್ಲ ಆರೋಗ್ಯ ಇಲಾಖೆ ಕಾಂಟ್ರಾಕ್ಟ್ ಬೇಸ್ಡ್ ವೃತ್ತಿ ಕೆಲಸ ಮಾಡ್ತಂದಿಲ್ಲ ಅಂಡ್ ಇತ್ತು ಜಾಬ್ ಇತ್ತು ನಾನಲ್ಲ ಎನ್ನ ಮೂಲ ಉದ್ದೇಶ ಎಂಕಲ್ ದೈವ ಚಾಕರಿ ನೇಮ ಕಟ್ನು ಎಂಕಲ ಹಿರಿಯಾಕಲ ಕಾಲದಿಂದ ಬಾರಿ ಹಿನ್ನೆಲೆ ಉಂಟು ಎನ್ನ ಅಜ್ಜರಿ ಕರಿಯ ನಲಿಕೆ ಅಂದು ಎನ್ನ ಪಪ್ಪ ಬೊಗ್ರ ನಲಿಕೆ ಆರ ಪಪ್ಪ ಕರಿಯ ನಲಿಕೆ ಆರ ಪಪ್ಪ ಕರ್ತ ನಲಿಕೆ ಆರ ಪಪ್ಪ ಕೊರಗು ನಲಿಕೆ ಎಂದು ಪಂಡದು ಎಂಕಲು 14 ಗ್ರಾಮದ ರಾಜೇಂದ್ರ ನೇಮ ಕಟ್ಟೊಂದು ಇತ್ತೆಲ್ಲ ಎಂಕಲು 9 ಗ್ರಾಮದ ರಾಜೇಂದ್ರ ನೇಮ ಕಟ್ಟೊಂದಿಲ್ಲ ಇತ್ತೆನ್ನ ಪಪ್ಪನ ಕಾಲ ನಂತರ ಎನ್ನ ಅನ್ನೆ ಆನಂದ ನಲಿಕೆ ಅಂದು ಆರು ನೇಮ ಅಂತಂದಿಲ್ಲ ಅವು ಅಂದ್ರೆ ಎಂಕ್ಲಿಗೆ ಮುಡಿಯರು ನಾವು ಹಿರಿಯಾಕಲು ಮಲ್ಪೊಡು ತನ್ನದು ಪ್ರಾಯದ ಮಲ್ಲ ಪಂಡದುಂಟು ಅಂಚ ಅದು ಆನಂದ ನಲಿಕೆ ಆರು ಮಲ್ತೊಂದಿಲ್ಲ ಅದೇ ಬಾಕಿ ಕೊಟ್ಟು ಕೆಲವು ಬೊಂಡರದ ಗ್ರಾಮದೇವ ಉಂಡು ಅನ್ನಪ್ಪ ಮಂಜೂರ್ಲಿ ಗ್ರಾಮದೇವ ಈ ಅನ್ನೆ ಆಶೀರ್ವಾದ ಬಂತದ್ದು ಅನ್ನ ಮೆಗ್ಗಾಗಿ ನನ್ನ ಪೊಪ್ಪ ಚಿಕ್ಕಪ್ಪಗೆ ಬುಡ್ದು ಕೊಡ್ತೀರಿ ಅಂಚೆ ನನ್ನ ಅನ್ನೆ ಐನ ಆಶೀರ್ವಾದ ಬಂತದ್ದು ಈಗ ಬೊಂಡದ ಗ್ರಾಮದೇವದ ಈ ಕಟ್ಟೋಡು ಬಂದದ್ದು ಕೊಡ್ತೀರಿ ಯಾರು ಮಲ್ತಂದು ಬುಕ್ಕ ನಮ್ಮ ಕುಂದಾಯ ನೇಮ ಒಂದುಂಟು ಮುಲ್ಪ ಕಲ್ಲರ್ ಕದಲ್ಪ ಕೈತಲ್ಲಿ ಅಲ್ಪ ಲೆಕ್ಕಿ ಸಿರಿ ನೇಮ ಅನ್ನೆ ಕಟ್ಟೋಡ ನಾವು ಅನ್ನಾರ್ದ ಪಲ್ಲೆ ಮಿಗ್ಗಿ ಬುಕ್ಕರಿಯನ್ನು ಅನ್ನೆ ಕಟ್ಟೊಂದಿಲ್ಲ ಚಿಕ್ಕಪ್ಪನ ಬಗ್ಗೆ ಕುಂದಾಯ ನೇಮ ಅಂಚ ಚಿಕ್ಕಪ್ಪನ ಆಯೆ ಕುಂದಾಯ ನೇಮ ಕಟ್ಟಿನಾಗ 5 ಬುಕ್ಕ ಅದ್ದಾಡ ಹಾಪಣವು ಲೆಕ್ಕಿಸಿರಿ ಅವೇನು ಪಲಯ ಕಟ್ಟೆರಿಜ್ಜಿ ಬಂದದ್ದು ಆ ಅಲ್ಪದ ರಾಜ್ಯನ ದೇವದ ನೇಮಲ್ಲ ಈ ಕಟ್ಟೋಡು ಬಂದದ್ದು ಮೆಗ್ಗಿ ಕಟ್ಟೋಡು ಬಂದದ್ದು ನನ್ನಿ ಅಂಚ ನಿಕ್ಕುಲು ಮೆಗ್ಗಿ ಪಲೆ ಚಿಕ್ಕಪ್ಪನ ಜೋಕುಲು ದಡ ಬಾರಿ ಅನ್ಯೋನ್ಯತೆ ಬಾರಿ ಪೊರ್ಲು ಕೆಲಸ ಮಲ್ತಂದ್ರು ನೀ ಕರೆ ಕಾತಂದು ನಮಸ್ಕಾರ ಏರು ಪಾತ್ರಂದಳು ಹೊಲ್ತೊಡ್ಡು ಹಲೋ ನಮಸ್ಕಾರ ಪಾತಿರ್ಲೆ ನಮಸ್ಕಾರ ಕತ್ತಲ್ ಸರ್ ನಮಸ್ಕಾರ ಸೊಲ್ಮೇಲು ಏರ್ ಬಾತೇರ್ನ ಹೊಲ್ತರ್ದು ನಮಸ್ಕಾರ ನಾನು ಮಧುಸೂದನ್ ಶೆಟ್ಟಿ ಊರಷ್ಟೋರ್ದು ಬಾತೇರ್ನು ಮಧುಸೂದನಣ್ಣ ನಮಸ್ಕಾರ ನಮ್ಮೊಟ್ಟಿಗೆ ಜನ್ನ ಬುಡೋಳಿ ಉಳ್ಳೇರು ಒಂಜಿ ನಲಿಕೆ ಸಮುದಾಯದ ಪುಗರ್ತ್ಯದ ಒಂಜಿ ಜವಣೆ ನೇಮ ಕಟ್ಟುನಾರು ಅಂಚೆನೆ ನಮ್ಮ ಕಿಶೋರ್ ಶೆಟ್ಟಿ ಉಳ್ಳೇರು ಕತ್ತಲ್ ಸರ್ರೆ ನಾನು ಸುಮಾರು ವಾರೋಡಿದೆ ಪಾತ್ರೆ ಟ್ರೈ ಮಲ್ತೊಂದುಲ್ಲೆ ನನಗೆ ನಂಬರ್ ದಿಕ್ಕೊಂದಿಜ್ಜಿ ಎನ್ನದಾದ ಅನ್ಪಂಡ ಸುಮಾರು ಸತಿ ನಮ್ಮ ಈ ದೈವದ ಕಲಾ ಮನ್ಪಿನ ಕಾರ್ಯಕ್ರಮಡು ಒಂಜಿ ಕಟೀಲ್ ಬೇರೋಡ ಆಪಿನ ದರ್ಶನದ ಬಗ್ಗೆ ಮಸ್ತ್ ಬರ್ತಂಡು ದೇವಿನ ಒಂಜಿ ದರ್ಶನ ಐಟ್ ದಾಲ ಭೂತಲೈಪು ದಾಲ ಐಕಿನಿ ಮುತ್ತ ಒಂಜಿ ಅಪಮಾನ ಆಪಿಲೆಕ ಎಂಕ್ಲೆ ಗೊತ್ತಾಪಿ ದಯಂದ್ ಪಂಡ ಅವದಲ್ಲವಾ ದೈವದ ಬುಧರಡ ಆಪಿನ ದರ್ಶನ ಅತ್ತು ಅವು ಖಾಲಿ ಒಂಜಿ ದೇವಿನ ಆವೇಶಭರಿತವಾಯಿನ ಸೇವಾಕರ್ತೆ ಕೊರ್ಪಿನ ಒಂಜಿ ಪಾತ್ಯರ ಅಂಚ ಅದು ಬೇತೇಟ್ ಮಾತ ದೈವಾಲಯ ಅನ್ಯಾಯ ಭೂತಲಯಗೂ ಮಸ್ತ್ ಅನ್ಯಾಯ ಒಂದುಂಡು ಅಪಮಾನ ಒಂದುಂಡು ಅವೇನು ಅಂಡ ಸರಿ ಮಲ್ಪುನ ಸಮ ಕಟೀಲ್ ಬೇಡಾಪಿನ ದೇವಿನ ಒಂಜಿ ಅವಲ ಈರ್ ಪಂಡರು ಈ ಸತ್ತಿ ಆಟ ಗೊಬ್ಬವೇರು ಬರ್ತಿ ಸತ್ತಿ ಕೂಡ ಒಂಜಿ ಆಟ ಗೊಬ್ಬಾಲೆ ಅಂತ ಪಂಪೇರುಂದು ಅಂಚಿನ ಸನ್ನಿವೇಶ ಆಯ್ತು ಬರ್ಪುಜಿ ಗೊತ್ತಲ್ಲ ಸರ್ ರೈಟ್ ಇಂಚಿನ ಮನುಷ್ಯನ ಈ ಸತ್ಯ ಸೇವೆ ನಿಕ್ಕಳು ಕೊರಿಯಾರು ಅಪ್ಪ ಪೊರ್ಲು ಸ್ವೀಕಾರ ಮಲ್ತೇರು ತುಂಬುಗಳ ನಿಕ್ಲಿಗೆ ಒಂದು ಮಲ್ಪುನಂಚಿನ ಪುಣ್ಯನು ಅಪ್ಪ ಕೊರಡೊಂದು ಮಾತ್ರ ಪಂಪಿನ ತಂದೆ ದಾಲ ಪಂಪುಜೆ ತಂದೆ ಅಂಚಾದ ಎಂಕಾಯ್ತು ಭೂತಲಯದ ದಾಲ ಅಪಮಾನ ಆಪಿಲೆಕ ಎಂಕ್ ಗೊತ್ತಾಪುಜಿ ಅಣ್ಣ ಅಣ್ಣ ಈರ್ನ ಪುದರ್ದಾದ ಬಂಡಾರೆ ಮಧುಸೂದನ್ ಶೆಟ್ಟಿ ಮಧುಸೂದನಣ್ಣ ಬಜಿಪೇಡು ಕಟೀಲ್ ಮೇಳದ ಸುಣ್ಣಂಬಲ ವಿಶ್ವೇಶ್ವರ ವಂಟನಂಚಿತ್ತನ ಒಂಜಿ ಹಿರಿಯ ಕಲಾವಿದರು ಬರ ಒಟ್ಟಾದ ನೆತ್ತ ಬಗ್ಗೆ ಭಾರಿ ಮಲ್ಲ ವಿಚಾರಗೋಷ್ಠಿ ಅಂಡ್ ಅವು ಗೊತ್ತು ನನ್ನ ಕಮ್ಮಟ ಆದಿತ್ತಂಡು ಆ ಕಮ್ಮಟೊಡೆ ಒಂದು ನಿರ್ಣಯ ಆದಿತ್ತಂಡ ಅಣ್ಣ ಕತ್ತಲ್ ಸರ್ ಮಾತ್ರ ಬಂಡಿನತ್ ಕಮ್ಮಟೊಡು ನಿರ್ಣಯ ಆದಿತ್ತಂಡು ಕೇಳಲ ಅಣ್ಣ ಕಮ್ಮಟೊಡು ನಿರ್ಣಯ ಆದಿತ್ತಂಡು ಒಂದು ಮಲ್ಪೆರೆ ಬಲ್ಲಿ ಪಂಡದು ಐತೊಟ್ಟಿಗಿರ ಆಲೋಚನೆ ಮಲ್ಪಲೆ ನಮ್ಮ ಮಾತ ಕಡೆ ದರ್ಶನ ಪೂರ ನಡಪುಂಡು ಯಾನವಿನ ದಾದ ಬಂತೇನೆ ದರ್ಶನ ಪೂರ ನಡಪುಂಡು ಕೆಲವು ಕಡೆ ಯಾನು ನಡತಿನ ಯಾನು ತೂತಿನ ಕೇಂದಿನ ಬಂತ ನಾವು ದೈವದ ಕಲಟ್ಲ ಮಸ್ತ್ ತೀರ್ ಬಣ್ಣಲ್ ಕನೆ ಮಸ್ತ್ ವ್ಯತ್ಯಾಸలుండు ಆ ವ್ಯತ್ಯಾಸలను ಕೇಂದ್ರ ದೈವದ ಕಲಟ ನಮ್ಮ ನಿಷ್ಠಾಪನೆ ಅಂದಂದ ಐಟಿ ಇರೆಗ್ ಸರಿ ಪಂಡದ ಮಾತ ಸರಿಯಿಂದ ಬಂಡ್ರಜ್ಜಿ ತಪ್ಪು ಮಾತೆಟ್ಲ ಕತ್ತಲ್ ಸರ್ರೆ ಅವು ಕಮ್ಮಟೋಡು ಆತಿನ ಸಮ ಯಾನ್ ಹತ್ತು ಮಂಕುಜಿ ಕಮ್ಮಟೋಡು ರಕ್ತೇಶ್ವರಿ ಅನಿಪಾರ್ದು ಬರ್ಪಿನ ಕ್ಯಾನ್ಸಲ್ ಮಲ್ದೇರು ಈ ದರ್ಶನ ಸೇವೆ ಇತ್ತೆ ಯಾನ್ ಪಂಚಿಂದಾದ ಪಂಡ ಇತ್ತೆ ಬೇತೆ ಮೇಳೋಲೇಡು ಇಂಚಿತ್ತಿರ ದೈವನೇ ಪಂಡದು ಪುದರ್ದು ಎತ್ತದು ಅನಿ ಕಟ್ಟದು ತಿರಿ ಕಟ್ಟದು ಅವೇ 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 ಗ್ರೌಂಡ್ ತಿರ್ಗದು ರಂಗ ಬುಪ್ಪುನಗ 3/4 ಗಂಟೆ ಆಪನ್ ಕತ್ತಲ್ ಸಾರ್ ಮಸ್ತುಂಡು ಏರ್ಲ ಪಂಕುದೇರ್ ಬಲ್ಲೆ ಅತ್ತು ಐತ ಬಗೆಟ್ ಮಸ್ತ್ ಹೋರಾಟ ಆಪುಂಡು ಐಟ ಆತಂಡು ನಾಟಕ ಆತಂಡು ಬೆತೆ ಬೆತೆ ಕಲುಟ ಆವೊಂದುಂಡು ಇಟ ನಾಟಕ ಮಲ್ತೊಂದುಲ್ಲೇರು ಒಂಜಿ ದರ್ಶನದಾಯನ ಉಂಟಾದ್ ಪೂಪಾರ್ದು ಮದಿತ್ತದ ದರಿಪವೇರು ಒಂದು ಮಾತಾಡ ಭೂತಲಯದ ಅಪಮಾನ ಕತ್ತಲ್ ಸಾರ್ ಖಂಡಿತ ಜನನ್ನ ಅವೇನ
ಈರ್ಲ ಅವೇನು ಈರು ನಮ್ಮ ಮಾತೆಲ್ಲ ಸೇರ್ದುಂತಾವಡು ಅಂಚಿನೇನು ಒಂಜಿ ವೇಳೆ ಆ ದೈವ ಕೇಳಲೆ ಒಂಜಿ ವೇಳೆ ದೈವದ ಕಲಟೆ ಎಂಕುಲ್ ಮಲ್ತಾನಲ್ಲ ಅಂಚಿತ್ತಿನ ದೈವದ ಕಲಟೆ ಎಂಕುಲ್ ತಪ್ಪು ಮಲ್ತಾರಡಲ್ಲ ಈರೊಂಜಿ ದೈವ ನಂಬುನಾರಾದ ಈರು ಎಂಕ್ಲೇನು ಉಂತಾವಡು ದೈವದ ಕಲೋಟಿ ಎಂಕುಲ್ ತಪ್ಪು ಮಲ್ತಾಡಲ್ಲ ಎಂಕುಲ್ ತಪ್ಪು ಮಲ್ತಾಡಲ್ಲ ಒರಿಯನ ಮಿತ್ತು ಪಂಪಿನಂಚಿನ ಪಾತ್ರೆಚ್ಚಿ ಗತ್ತಲ್ ಸಾರ್ ಇತ್ತೆ ದೈವದ ಕಲಟ ತೂಲೆ ಲೆಕ್ಕ ಸೀರಿನೊಟ್ಟಿಗೆ ಇಂಜಿ ಭಾವನಾ ಪಂಪಿನ ಒಂಜಿ ಶಕ್ತಿ ಬರ್ಪುಂಡು ಭವನ ಅಂದ ಅವು ಒಂಜಿ ಟೈಮ್ ಆಯ್ತ ವಿಡಿಯೋ ವೈರಲ್ ಆಗಿ ಏತೋ ಅಪಹಾಸ್ಯ ಆಗ್ತದೆ ಖಂಡಿತ ಬೊಕ್ಕ ಐತ ಬಗೆಟ್ ಪಂಪಿನ ಒಂಜಿ ಮಾಯಿಲು ಪಂಪೆ ಕತ್ತಲ್ ಸಾರ್ ಒಂದ್ ನಿಮಿಷ ಮಾಯಿಲು ಪಂಪಿನ ಒಂಜಿ ಶಕ್ತಿದ ಸೇವೆಯಲ್ಲಿ ನಡಪುಂಡು ಐಟು ಓಡೆ ಮುಟ್ಟ ಅಪಹಾಸ್ಯ ಆಪುಂಡು ಪಂಡ ಆ ಕಲಟ್ ಪುಂಜವಳು ಅಪಹಾಸ್ಯ ಪಾತಿರುವೆ ಕಾಂತೇಜಿ ಮಾತಿನ ನೇಮೋಡು ಬಿಲ್ಲು ಬಗರಿ ಪಂಪಿನ ಸನ್ನಿವೇಶದೆತ್ತದೆ ಇತ್ತಿನ ಸಭೆಗೆ ಪೊಗ್ಗುದು ಜವನೇರಿನ ಪೂರ ಹೋಯ್ತದು ಮುಖಲ ಮೋಹನ ದಾರದಲ್ಲೂ ಅಕಲೆಗೆ ಪೂರ ಪೂಜಿದು ಭಾರಿ ಅಪಹಾಸ್ಯ ಅಂದ್ರೆ ಯಾನ್ ಒಂಜಿ ಪಂತ ಕತ್ತಲ್ ಸಾರ್ರೆ ದೈವದ ಕಲಟ ನಡಪುನ ಈ ವಿಷಯ ಎಂಕಲ್ನ ದಾಲ ಅತ್ತೆ ಪಚ್ಚಿ ಅವು ತುಂಬುದು ಬೈದಿನ ನಡಪ ಆಂಡ ಐಕ್ ಹಿರಿಯ ಅಸಲು ಒಂಜಿ ಚೌಕಟ್ಟು ಮಲ್ದಿರ ಆ ಚೌಕಟ್ಟು ತುಲೈಟ್ ಮಾತ್ರ ನಡಪೊಡತ್ತೇವು ಅಂದ್ ಆ ಚೌಕಟ್ಟನ ಮೀರ್ದು ಬೋರವಲ್ಲಿ ಮೀರ್ದು ಬೋತುಂಡು ಇತ ಈರ್ ಬಂಡರೆ ಮುರಣಂಜಿ ಭವನದ ವಿಷಯ ಬತ್ತನಂದ್ ಐಕ್ ಎಂಕುಲ್ ಡಾಕ್ಟರ್ ರವೀಶ್ ಬರವಡ ಪಾತೇರಿಯ ಬಾರಿ ನೇಮಕಟ್ಟನ ಆರು ಬಂಡೇರು ಒಂಜಿ ಆತ ಐಟ್ ಬಾರಿ ಹೆಚ್ಚಿಗೆ ಆತಂಡು ಮಲ್ತನವು ಐತೊಟ್ಟಿಗೆ ಪಂತಿಗತ್ತನ ಆರು ಅವೇನು ಒತ್ತೊಂಡಿರಕಲ್ ಅವೇನು ತಿದ್ದುಪಡಿ ಮಲ್ಪೆರ ಸಾಧ್ಯತೆ ಉಂಡು ಅಂಚನೆ ನಮಕ್ ಉಡುಪಿಡೊಂಜಿ ದೈವದ ಬತ್ತುಂಡು ಒಂಜಿ ಜೈನ ಸಮುದಾಯಗ ಅಪಮಾನಾಪನ ಒಂಜಿ ದೈವದ ಐಟಲ ಬಗ್ಗೆ ತಿದ್ದೊಂಡೇರು ಪೂರ ಸರಿಯಾಂಡು ಎಂಚ ಗೊತ್ತುಂಡೆ ಅನ್ನ ಅಂಚಿತ್ತಿನಕ್ಕೆ ನಮ್ಮ ಸ್ವರ ಲಕ್ಕಾಯಿ ಜನ್ನಂಡ ಅವು ಅಂಚನೆ ದುಂಬ ಪೋಪುಂಡು ಇತ ಈರ್ನಂಚಿತ್ತನ ಸ್ವರ ಲಕ್ಕಂಡ ಅವು ನನ್ನ ದುಂಬ ಗುಂತುಂಡು ಇತ್ತ ಪೂರ ಸ್ವರ ಲಕ್ಕಣ್ತುಲೆ ಐತೆ ಅವೇ ಭವನ ದೈವ ಕೇನ್ಲೆ ಅವೇ ಭವನ ದೈವ ಎಂಗ್ಲ ಪೆರಡು ಪಿಲ್ಚಂಡಿನೊಟ್ಟಿಗೊಂಡು ಏತ್ತು ಶಾಂತಡುಂಡು ವಾರೀತಿನಲ್ಲಿ ಪೆರೆಜ್ಜು ಒಂಜಿ ಬಂಟ ದೈವದ ಲೆಕ್ಕನೆ ಭವನ ಕಟ್ಟುಗಟ್ಲೆ ಹಾಪುಂಡು ಅಂಚ ಪ್ರಾದೇಶಿಕವಾದ ಭಿನ್ನತೆ ಅಂಚಿನ ಕೆಲವು ಜಾಗಡು ಒಂಜೇ ಕಡೆ ಪೆರ್ರಾಂದೆ ಪನೆಯಾನ್ ಬೇತೆ ಜಾಗಡ್ಲ ನಡಪು ನಾವು ವಿಧಿ ವಿಧಾನಡೆ ಕೆಲವು ಮಲ್ಲಜ ಎಡ್ಡೆ ಜಾಗ ನಡಪುಂಡು ಏತೋ ಕಡೆ ನಡಪುಂಡು ಉದಾಹರಣೆ ಮಾತ್ರ ಮೀರ್ದು ಪೋಪುಂಡು ಇಂದು ಭೂತಲಯೋಗ ಬಾರಿ ಮಲ್ಲ ಅಪಮಾನ ಒಂದೇನ ಸರಿ ಮಲ್ಕೊಡು ಗತ್ತಲ್ ಸಾರ್ ಖಂಡಿತ ಅವೇನ ಒಂದು ಸರಿ ಅವಡು ಅತ್ತ ಅವೆಲ್ಲ ಸರಿ ಪಂಡಿನ ಪಂಡ ಗೊತ್ತುಂಡೆ ಎಂಕುಲು ಕಟೀಲು ದೇವರಿನ ನಮ್ಮನಪುಲು ಕಟೀಲದ ಆಟದ ಅಭಿಮಾನಿಲು ಒಂಜರ ಬೊಕ್ಕಂಜಿ ಎಂಕುಲು ಕಟೀಲು ಮೇಳದ ಆಟದ ಸೇವಕರ್ತಿರ ಅದು ಎಂಕುಲು ಪಂಪಿನಿ ಕಟೀಲ್ ಮೇಲೋಡು ಓವುಲ ಹೊಸತ್ತಿಯರ್ಲ ಆಡಂಬರಗು ಮಲ್ತಿನ ದಾಲಕ್ಕಿ ಸಂಪ್ರದಾಯಬದ್ಧವಾದ ದುಂಬುಡ್ದು ಬಾರಿ ಶಿಷ್ಟಾಚಾರವನ್ನು ನಡಕೊಂಬೈದಿನ ಮೇಳವು ಆಯ್ತ ರಂಗಸ್ಥಳತುಲೆ ಬೈಯಡ್ ತೀರ್ಥ ತಲ್ತುದು ತಾರಯ ಹಾಕುದು ದೇವೇರ್ ಪೊಕ್ಕುದು ಪುಲ್ಯ ಮುಟ್ಟ ಒರಿ ಮುಟ್ಟು ಪಾಡ್ದು ರಂಗಸ್ಥಳಕ್ಕೂ ಪೊಕ್ಕೆರೆಚ್ಚಿ ಆತ ಶಿಷ್ಟಾಚಾರವನ್ನು ನಡಪುನಂಚಿನ ಒಂಜಿ ಆಟದ ಮಿಟ್ಟ ಒಂಜಿ 5 ನಿಮಿಷದ ಸನ್ನಿವೇಶ ಅವು ಬಾರಿ ಎಲ್ಲೇ ವಿಷಯ ಒಂಜಿ ಬಿಜಿಂದಾತ ಮಲ್ಲ ವಿಷಯ ಒಂದು ನಮ್ಮ ಭೂತಲಯದುಂಡತೆ ಕತ್ತಲ್ತಾರೆ ಪೆರ್ಮಾರಿದಾತ ಮಲ್ಲ ತಪ್ಪು ನಡ್ಕೊಂಡುಂಡು ಬಾರಿ ಅನ್ಯ ಭೂತಲಯ ಅಣ್ಣ ಆನೆ ಕದ್ದರು ಕಲ್ಲ ಅಡಕೆ ಕದ್ದರು ಕಳ್ಳನೆ ತಪ್ಪೇ ಅವನ ಸರಿ ಮಲ್ಪೆರ ತರಿ ಮಲ್ಪುಂಡ ಮಾತಲ್ಲ ಸರಿ ಮಲ್ಪೊಡು ಅವು ಒಂಜಿ ವಿಷಯ ಕಟೀಲ್ಡ್ ಮಸ್ತ್ ವಿಷಯಲುಂಡು ಇರು ಪಾತೇರಂಡ ಅವು ಖಾಲಿ ಒಂಜಿ ರಡ್ಡು ವಿಷಯ ಅಲ್ಲ ತಂಚಿನ ಮಸ್ತ್ ವಿಷಯಲುಂಡು ಐತ ಬಗ್ಗೆ ಮಸ್ತ್ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿನ ಮಾತ ದೈವಾರಾಧಕರ ಭಕ್ತರು ಎಂಕುಲು ಕಾಂಡೆ ಲಕ್ಕಂಡ ಕಟೀಲ್ ದಪ್ಪೆಗೆ ಕೈ ಮುಗ್ಗಂದೆ ಬೋಪುಜ ಆಂಡ ಅವೇನು ದಾದಕಂಡೆ ಆಯ್ತ ವ್ಯತ್ಯಾಸದ ಬಗ್ಗೆ ಮಾತ್ರ ಪಾತೇರನ ಹೊರತಾದ ಯಾನು ಇರಡ ಬಂದಿಂದಾದ ದೈವಾರಾಧನೆ ತಪ್ಪಂಡ ಅವಲ ತಪ್ಪೆ ಕಲಟೆ ಉಪ್ಪುನ ಕುಲತ್ ಎಂಕುಲು ದೈವದ ಕಲಟ್ಲ ಉಲ್ಲ ದೈವದ ಗೋಡ್ಡ ಓಡೆ ಬೋರ್ಡ್ ಬರೋಡ್ ಮನ್ಪರ್ ಯಾನ್ ಬತ್ತದ ಪಾತೇರ ಯಾನ್ ಖಾಲಿ ಫೋನ್ ಉಡಿದ ಪಾತ್ಯರ ರೆಕ್ಕಿನ ಎತ್ತು ಉರುವಷ್ಟು ಓಡೆ ಉಳ್ಳೆ ಈರ್ ಲೆತ್ತರ್ಲೆ ಇನ್ನ ತುಳುಕೂಟ ಭವನ ಬತ್ತುರ್ಲ ನೆತ್ತ ಬಗ್ಗೆ ಇರೆ ಉಂಡುಲ್ಲ ಕೊರುವೆ ಇರೆ ಮನವಿಲ ಕೊರುವೆ ಇರ ಮನವೆ ಖಂಡಿತ ಅಧ್ಯಕ್ಷ ಅದು ಉಲ್ಲಾರು ಕೊರಲಿ ಅವಣ್ಣ ಏಪಲ ಬರುಳಿ ತುಳುಕೂಟ ಸ್ವಾಗತ ಒಂಜತ ವಿಷಯ ತಾನ ಕಟೀಲ್ ಮೇಳದ ಒಂಜಿ 5 ನಿಮಿಷದ ಸನ್ನಿವೇಶ ಹೊರತು ಯಾನ್ ಅವತ್ ಬಂದ್ರೆ ಅವೇನು ದರ್ಶನದ ಅಪಮಾನ ಅಂತ ಬಂದ್ರೆ ಅವು ಆ ದೈವದ ಬುದ್ಧರೆಲ್ಲತ್ತು ಈ ದೈವದ ಕಲತೆ ದೈವ ಈ ಅನ್ಯಾಯ ಆನಾಗ ನಮ್ಮ ಈ ದೈವದ ಕಲಾ ಪಂಪಿನ ಕಾರ್ಯಕ್ರಮಗಳು ಒಂದು ಸರಿ ಅವಳು ದೈವದ ಕಲ ಇನಿತ ಅಣ್ಣ ದೈವದ ಕಲ ಕಾರ್ಯಕ್ರಮ ಅಪನ ಐಕೆ ಈ ಚರ್ಚೆ ಆನಗ ಈ ರೀತಿ ಬಂಡ ರಡುಮುಜಿ ತಪ್ಪುಲೇನು ಆ ತಪ್ಪುಲಿನ ದೈವದ ಕಲಡು ತುಂಬುದೇನಕ್ಕೆ ಸರಿ ಆಪುಂಡೆ ಅಂಚೆನೆ ಚೆಕ್ಕಲ್ಡೆ ಈತತ್ ಮಲ್ಲ ದೈವದ ಮೂರ್ತಿ ಪಾಡುವೇರು ಐಕಲ ಅಕುಲು ಸಮರ್ಥನೆ ಕೊರ್ಪೇರು ಮಾತೆಕಲ ಒಂಜಂಜಿ ಅಕುಲು ಮಲ್ತಿನ ಓ ಸನ್ನಿವೇಶ ರಥ ಬಂಡಿ ಎಂಚಿನನೇ ಬರಡು ಪೂರೆಕುಲ ಸಮರ್ಥನೆ ಉಂಟು ಕತ್ತಲ್ ಸಾರ್ರೆ ಅಪ್ಪ ಎಂಕುಲು ಕೊರ್ನ ಸಮರ್ಥನೆಗೆ ಬೆಲೆಚ್ಚ ಬಂದ್ಲಿ ವೈಕೆ ಮಾತೆಕುಲ ಸಮರ್ಥನೆ ಉಂಟು ಎಂಕುಲು ಪಾತೆ ಅಂದ ಅತ್ತ ಈತೆ ಆಟದ ವಿಚಾರಡು ದರ್ಶನದ ವಿಷಯ ಮಾತ್ರ ಕಟೀಲು ಮೇಳದ ಆಟದ ಬಗೆಟ್ ಏರ್ನಲ ಅಡ್ಡಿಜ್ ಏರ್ನಲ ಅವೇನು ಯಾನು ಇಂದ ಕೇಂಡೆ ಅಣ್ಣ
ಕಟೀಲ್ ಯಾನ ಅಕಾಡೆಮಿದ ಅಧ್ಯಕ್ಷನ ಬೆರಿಕ್ ಒಂಜಿ ಮೂಜಿ ಲೆಟರ್ ಬತ್ತುಂಡು ಎಂಚಿನ ಬತ್ತೊಂದಿರ ಫ್ಯಾಕ್ಟ್ ಬಂದ್ವಿನ ಆಟ ಮೇಳ ಮಲ್ಪೋನಾರ ಅದು ಮೂಜಿ ಅಣ್ಣ ಕಿಶೋರನ ಬತ್ತನ ದಾದಗೆಂಡ ಅವು ಕಟೀಲ್ ಮೇಲೋಡು ಒಂಜಿ ಉಂಡತ್ತಿತ್ತ ಸಂಘರ್ಷ ಒಂದುಂಡತ್ತು ಒಂಜಿ ಬತ್ತದು ಕತ್ತಲ್ ಸರಿ ಬಾತ್ರೆಡು ಅಂಚಾಪುಂಡು ಇಂಚಾಪುಂಡು ಕಟೀಲ್ ಮೇಳದ ಒಂಜಿ ಆಟ ತುಳ್ಟು ಗೊಬ್ಬಾರೆ ಮನೋಡು ಯಾನ ಅವಿನ ಅಡೆಗೆ ಮರ್ತುದಿತ್ತೆ ದಯಬಂಡ ಅವು ನಮ್ಮ ಪ್ರಕರಣ ಒಂಜಿ ಪೊರ್ಲುಡು ದೇವರನ ಕ್ಷೇತ್ರಡೊಂಜಿ ಉತ್ಸವನ ಜಾತ್ರೆನ ನಿತ್ಯ ಪೂಜೆನ ಪೊರ್ಲುಡು ನಡತುಂಡು ಐಕ ಪೂರ ಮುಂಕು ಬಾಡ್ರೆ ಬೋಡದ ಅಕಾಡೆಮಿ ನನಂಜಿ ಬಕ್ಕೊಂಜಿ ಪುನತ್ತೆ ಐಕ ಐತವ್ಯಾಯನಂಚತನ ಕಮಿಟಿ ಉಂಡು ಆಡಳಿತಾಧಿಕಾರಿ ಉಂಡು ಜಿಲ್ಲಾಧಿಕಾರಿ ಉಂಡು ನಾವು ನಮ್ಮ ಬಾತಿರ್ನ ಬತ್ತು ಅಂಚಾದು ಅಂಚಿತ್ತಿನ ದೂರಲು ಮಸ್ತ್ ಬರ್ಬಿಡು ಅಂಚಿನ ಕಟೀಲ್ದ ಮೇಲೂನು ನಮ್ಮ ಯಕ್ಷಗಾನ ಪಂಡ ಮನರಂಜನೆ ಅಂದ್ರೆ ಎನ್ನು ಬಿಪ್ಪರೆ ಅವು ಕಟೀಲ್ ಮೇಳದ ಆಟ ಉಂಡತಿ ಕಲ್ಸಾರ್ರೆ ಅವು ಆರಾಧನಾ ಪದ್ಧತಿ ಬೈದಿನ ಆಟ ಅವು ಮನರಂಜನೆ ಏರ್ಲ ಕುಸಯ ನಂಜಿ ಕೂಡ ಜ್ವಾಲಿಗೆ ಆಟ ಗೊಬ್ಬೈನೆ ಪಂಚನೆ ಏರ್ಲ ಇಚ್ಚಿ ಆಯನ ಪರಕೆನ ಆಯನ ಜೀವಮಾನೋಡ ಆಟ ಗೊಬ್ಬವನ ಬಾರಿ ಮಲ್ಲ ವಿಷಯ ಅವೇನು ಏರ್ಲ ಮನರಂಜನೆ ಅದು ಗೊಬ್ಬವಜೇರು ಪರಕೆಂದೇ ಗೊಬ್ಬವನು ಮನರಂಜನೆ ಗೊಬ್ಬವನದೇ ಆಟ ಆದುಪ್ಪು ಕಟೀಲ್ ಮೇಳ ಅವು ಅಂಚ ಮನರ ಆರಾಧನೆ ಬಾವೋಡು ಗೊಬ್ಬೈನೇರ್ದವರ ಇನಿ ಕಟೀಲ್ ಮೇಳ ಒಂಜಿ ಪೋದ ಆಜಿ ಮೇಳ ಆತ ಗೊತ್ತುಂಡೆನ್ನ ಪ್ರತಿ ಒಂಜಿಲ ಸಮರ್ಥನೆ ಬೋಪುಂಡು ಇದು ಕಟೀಲ್ ಮೇಲೆ ನಡಪು ನಂಚಿತ್ತನ ವ್ಯವಸ್ಥೆಯಲ್ಲಿ ಪೂರ ಕರೆಕ್ಟ್ ಉಂಡು ಶೆಟ್ರೆ ಇದು ಏನಾತನ್ ಬಂದಾಗ ಕಟೀಲ್ ಮೇಲೂ ಮಾತ್ರ ಉದಾಹರಣೆ ಕೊಡ್ತು ಪಾತ್ರನ ವಿಚಾರ ಹತ್ತೊಂದು ಮಂದಾರ್ತಿ ಮೇಲೋಟ್ಲ ಆಜಿ ಮೇಲುಂಡು ಬಪ್ಪನಾಡು ಮೇಲೋಟ್ಲ ಈ ಯಕ್ಷಗಾನೋಡು ಈ ದೈವದ ಪುರ ಬರ್ಪುಂಡು ಭಗವತಿ ಕ್ಷೇತ್ರ ಮಾತ್ಮೇಡ್ಲ ಈ ಗುಲಿಗನ ವೇಷಲು ಬರ್ಪುಂಡು ಬೇತೆ ಬೇತೆ ಕ್ಷೇತ್ರ ಮಾತ್ಮೇಡೆ ಬೇತೆ ಬೇತೆ ದೈವದ ವಿಚಾರಗಳು ಇನಿ ಬರೋನುಂಡು ಕಾಲಿ ಅಕರ್ದಿಂಚಾರ ಪಾತ್ರನಾಗ ಕಟೀಲ್ದನೇ ಉದಾಹರಣೆ ಕೊಡ್ದು ಪಾತಿರಂದ ಅವು ತಪ್ಪು ಅವು ವೈಯಕ್ತಿಕವಾದ ಕಟೀಲಿನ ನಮ್ಮ ಇಡೀ ಕಂತಿನಲ್ ಕಾಂಡ ಅವು ತಪ್ಪು ಯಾನಿನ ಬನ್ಪಿನ ಮಣ್ಣಗೆ ಪ್ರತಿ ಒಂಜಿ ಯಕ್ಷಗಾನದ ಮೇಲೆ ಹೂ ಉಂಡ ದೇವಸ್ಥಾನದ ಐಟ್ ಪ್ರತಿ ಒಂಜಿ ಎಟ್ಲ ಇನ್ನು ದೈವಾರಾಧನೆ ಕೆಲವು ವಿಚಾರಗಳು ಬರೋಣ ನಮಕದಲ್ಲ ಪೋಡಿಗೆ ಆಪುಜಿ ದಾದಗೆಂಡ ಕಟೀಲದ ಕ್ಷೇತ್ರದ ಬಗ್ಗೆ ನಮ್ಮ ಪರಮ ಭಕ್ತಿ ಕಟೀಲದ ಮಸುರುಡುಕೆಡು ಒಂಜಿ ನಲಿಕೆ ಪರವ ಪಂಬದ ಮೂಜಿ ಸಮುದಾಯത്തെ ಕೋಲ ಕಟ್ಟೊಂದು ನೇಮ ಕಟ್ಟೊಂದು ಅವು ಬುಡ್ದು ಮೂಜನೆ ಒಂಜಿ ಜನಾಂಗದ ಜನ ಮಸುರುಡುಕೆಡ ಮೆರವಣಿಗೆ ಕೋಲ ಕಟ್ಟೊಂದು ನಲಿಪೇರು ಅರ್ಥ ಅವು ಸರಿಯಾ ತಪ್ಪು ಅವಿನ ಪ್ರಶ್ನೆ ಮಲ್ತಂಡ ಐಕುತ್ತರಜ್ಜಿ ಉಂದಾದ ಗೊತ್ತುಂಡೆ ಉಂದಾದ ಬಂಡ ಅವಿನ ಬೋದೆಲ್ಲ ಉಂತ ಬೇರ ಇಜ್ಜಿ ಆಟ ಓಪುಂಡು ಐಕೇರ್ಲ ಬಣ್ಣಗ ಉಂದೆಲ್ಲ ಸರಿ ಬಣ್ಪೇರು ತಪ್ಪು ಬಣ್ಪೇರು ದೈವದ ಗಲಟು ನಮ ಮಲ್ಪುನಲ್ಲ ಯಾನವಿನೇ ಬಣಂದುಲ್ಲ ನಮ ನೇಮ ಕಟ್ಟಲ್ಲ ಪೂರ ಸರಿಯ ಕತ್ತಲ್ ಸರ್ ಕಟೀಲ್ ಮೇಲೋಡ ಆಪಿನ ಯಕ್ಷಗಾವಿ ದೈವದ ಉನ್ನೇನ ಸೇವೆನೆ ಏರ್ಲ ತಪ್ಪೊಂದು ಬಹಿರಂಗವಾದ ಏರ್ಲ ಪಂತಜೇರು ಒಂದು ಇಂಕಿ ತೆರೆದಿನ ಮಟ್ಟ ಅಂಡ್ ಆ ಮಲ್ಪುಂಚಿತ್ತನ ಆಡಂಬರಲೋಡು ಪದಕುಲೇಡು ಬದಲಾವಣೆ ಮಲ್ಪುಲೆ ಅಂಚಿತ್ತಿನ ಪದಕುಲೇನು ಉಪಯೋಗಿಸವಚೆಂದು ಏರ್ಲ ಪಂದುಪ್ಪರೆ ಬುದ್ಧಿವಾದ ಮಲ್ಪುನ ಆಡಂಬರ ಬುದ್ಧಿವಾದ ಅವೇನು ಮಸ್ತ್ ಜನ ಪಂದುಪ್ಪರೆ ಕಿಶೋರಣ್ಣ ದರ್ಶನದ ಬಗ್ಗೆ ಐತ ಹಾಸ್ಯೋಡು ಅಕೇರ್ಡು ದರ್ಶನ ಬರ್ಪುಂಡು ಯಾನ ಬಣಪುನ ಯಾನವೇನು ಆ ಕಾರಣ ಐತೆ ಹೆಜ್ಜೆರ್ದು ಪಿರದಿ ಪೂಜೆ ಆ ದರ್ಶನ ಉಂಡತ್ತೆ ಅವೊಂಜಿ ರೀತಿ ಅಪಮಾನನೆ ಅವಿನ ಆಸ್ತಿಯನ್ನು ಉಪಯೋಗಿಸವಿರ ಅವು ಅಪಮಾನ ಇತ್ತೆ ದರ್ಶನ ಮುಂಜಿ ಕಟ್ಟಕಟ್ಟಲೆ ಪ್ರಕಾರವಾದ ಯಕ್ಷಗಾನೋಡು ಮಲ್ತೆಂದ ಅವಿನ ತಪ್ಪುಂದು ಬನ್ಪುಜಿ ಆ ದರ್ಶನದೊಟ್ಟಗ ಆಸ್ತಿಯನ್ನು ಉಪಯೋಗಿಸದೆ ಅವಿನ 4 ಜನ ತಿಲ್ಪುನಲ್ಕ ಬೆರೆಲ್ ನಿಟ್ಟವನಲ್ಕ ಮಲ್ಪುಂಚಿತನ ಅಪಮಾನ ಅವು ಎನ್ನಲ್ಲೇ ಕೂಡ ದೇವರಿಗಳ ಸರಿ ತೋಜ ಅಂತ ಇತ್ತೆ ಕಟೀಲ್ ದಪ್ಪೆ ದೇವಿ ಈನ ಉಳ್ಳೇರ ಅರೆ ಗುಂಜಿ ದೈವಣ್ಣು ಇಂಡಿ ಅಪವಾಸೆ 4 ಜನ ಮಲ್ತನ ಅರೆಗೆ ಸರಿ ತೋಜ ಅವೇನು ಯಕ್ಷಗಾನ ಮಲ್ಪುನ ಇಲ್ಲ ಏನು ನೋಡು ದೈವದ ಕಲಿಟ್ಟು ದೈವದ ಐನೆ ಅವಲೇ ತೂಡು ಸತ್ಯ ಐನು ಹೊರತು ಈ ಕಾಲೇಜ್ ಇಡು ಮೆರವಣಿಗೆ ಇಂಕ್ ತೆರೆದಿನ ಮಟ್ಟಡು ದೈವಾರಾಧನೆ ಇಂಚಿತ್ತಿನ ಆನಗ ದಯಾನಂದ ಕತ್ತಲ್ ಸರ್ ಬಾರಿ ವಿರೋಧ ಮಲ್ದೇರು ಇಂಕ್ ತೆರೆದಿನ ಮಟ್ಟಿಗೆ ಮಸ್ತ್ ಮಲಮಲ್ಲ ಜನಕ್ಕೂ ವೇದಿಕೆದ ಮಿತ್ತು ಕಂಡ್ರೆ ಪೋನಾಗಲ್ಲ ದಯಾನಂದ ಕತ್ತಲ್ ಸರ್ ವಿರೋಧ ಮಲ್ದೇರು ಮಲ್ಪರೆ ಬಲ್ಲಿಂದ ಐಕ್ ಬೋಡಾ ಪಿಂಚಿತ್ತಿನ ಒಂಜಿ ಮಲ್ಲ ಒಂಜಿ ವೈರಿ ಗುಂಪುನು ದಯಾನಂದ ಕತ್ತಲ್ ಸರ್ ಪಿರಾವ್ ಕಟ್ಟೊಂದಿತ್ತೇರು ಒಂದು ಇಂಕ್ ತೆರೆದಿನ ಆಯ್ತಾ ಪೇಟೆಂಟ್ ಇಂಕ್ ಮಾತ್ರ ತೆಗೆದಿನತ್ತೆ ದೈವಾರಾಧನೆ ಮಾತೇರಲ್ಲ ಕರೆಗಾತಂದುಂಡ ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಹೇಳ್ತಿರೋದು ಸುಖೇಶಣ್ಣ ಪನ್ಲೆ ರಡ್ಡಿ ಬಿನ್ನ ಸೊಮ್ಮೆಲು ಬಾರಿ ಪೊರ್ಲದ ವಿಷಯ ಭೂತಾರಾಧನೆ ಜವನೇರು ಪಂಡದ ನಾನು ಪಂಡಿತ ದೈವಾರಾಧನೆಗೆ ಒಂಜಿ ಏರ ಜವನೇರ ಒಂಜಿ ಚಾಕ್ರಿಗೆ ಬರ್ಪೂನ್ ಪಂಡ ಒಂಜಿ ಆಯ್ತು ಗುರು ಪಂಡದ ಒಂಜಿ ಯಾನ್ ಇತ್ತ ಜನ್ನನ್ನೇ ಆರ್ನ ಒಂಜಿ ಎರನ ಶಿಷ್ಯ ಎಂದು ಇಪ್ಪೇರು ಪಂಡ ಅವ್ರೇನು ಶಿಷ್ಯ ಇತ್ತ ಕಿಶೋರಣ್ಣ ಮಧ್ಯಸ್ಥರ ನನ್ನ ಶಿಷ್ಯ ಏನ್ ಪಂಡ ಇಪ್ಪೇರು ಇತ್ತಂಜಿ ನಮ್ಮನ ಪೂರ್ವಿಕರ್ನ ನಮ್ಮನ ಮಲ್ಲ ಒಂಜಿ ಅನುಭವ ಇತ್ತಿನ ಒಂಜಿ ದೈವಾರಾಧಕೆಗೆ ಮಲ್ಲ ಜವಾಬ್ದಾರಿ ಉಂಡು ಪಂಡ ದಾದಾ ಪಂಡ ಇಂಚಿತ್ತಿನ ಒಂಜಿ ಜವನೇರು ಐತೆ ದೈವದ ಕಲದ ಬರ್ಪಿರತ್ತೆ ಮಸ್ತ್ ಸೋಷಿಯಲ್ ಮೀಡಿಯಾ ದುರುಪಯೋಗ ಅವನೊಂದು ಎಂಚ ಪಂದಂಡ ಒಂಜಿ ದೈವ ಕಟ್ಟು ನಕ್ಲ ಪಂದಂಡ ಬನ್ನು ಪಾಡಿ ಬೊಕ್ಕ ಐನೊಂದು ಫೋಟೋ ಸೆಲ್ಫಿ ಗೆತ್ತದು ಇಸ್ ಮೀನ್ ಪಂಡದು ಪಂಡ ಬಾರಿ ಒಂಜಿ ಅವಮಾನ ಅವು ದಾದ ಪಂಡ
ಬಾರಿ ಬೇಜಾರ್ಲಾಪುಂಡು ನಾಚಿಕೆಲಾಪುಂಡು ದಯ ಗೊತ್ತಂಡೆ ನಮ್ಮನೊಂಜಿ ಪಿರ ಘಟ್ಟದ ಜವನೆರ ಅವಡು ಏರೆ ಪಕ್ಕಡೆ ಒಂಜಿ ಅಪಾಸ್ಯ ಮಲ್ಪುಂಡ ಇಸ್ ಮೀನ್ ಪಂಡು ಒಂದು ದಯನ್ ಪನೊಂದುಲ್ಲ ನಿದರ್ಶನ ಪನ್ಪುಂಡು ದಯನಂದ ಯಾನು ಫೇಸ್ಬುಕ್ ತೂಪಿನ ಇತ್ತದ ಕಾಲೋಡು ಏರ ತೂವನ್ನಕ್ಲು ಇಜ್ಜಿ ಫೇಸ್ಬುಕ್ ಸೋಷಿಯಲ್ ಮೀಡಿಯಾ ಹೋಗ ಪ್ರತಿ ಒಂಜಿಲ್ಲ ಒಂಜಿ ಏರನ್ ಪುದರ್ ಅನ್ಪುಜಿ ಪಕ್ಕಡೆ ದಯಪಂಡ ತಪ್ಪು ಒತ್ತೊಂದು ಅಕ್ಲು ಸ್ವಾರಿಕೆ ಎಂದು ತಪ್ಪು ಒತ್ತೊಂದಿರ ಎಂಕ ಅವೇ ಖುಷಿ ಬಾರಿ ಎಂಚ ಅನ್ಪಂಡ ಅವೇ ಫೋಟೋ ಫೇಸ್ಬುಕ್ ಇಸ್ ಮೀನ್ ಪಾಡಿನಿ ಯಾನು ಕೂಡ್ಲೆ ಆಗ್ಲ ಐಟ್ ಕಮೆಂಟ್ ಮಲ್ಪಂದ ಇನ್ಬಾಕ್ಸ್ ಹೋದು ಕರೆಕ್ಟ್ ಅದು ಬುದ್ಧಿ ಬಂಡ ದಾಯಗಿಂಚ ಪಾಡೋರು ಬೊಕ್ಕೋರಿ ಪಪ್ಪನ ಪಪ್ಪ ಕೊಲ್ಲ ಕಟ್ಟಿನಾರು ಪಪ್ಪನ ಫೋಟೋ ಬರ್ದು ಮೈ ಡ್ಯಾಡ್ ಪಂಡದು ಅವು ಏತೊಂದು ಅವಮಾನ ಬಾರಿ ಬೇಜಾರ ಒಂದಿತ್ತಾನೆ ಇರಗೊಂದು ವಿಷಯ ಬಂದ್ಬೇಡ ಇರು ಕರೆಕ್ಟ್ ಮಾಡ ಜಣ್ಣನ ಕರಿಣಯ್ಯನ ಅಧ್ಯಕ್ಷ ಅದು ಒಂತ ಸಮಯನಾಗ ಒಂಜಿ ಜೈ ತುಳುನಾಡು ಜವನದ ಸಂಘಟನೆ ಬತ್ತೇರು ಬತ್ತದ ಟ್ರೋಲ್ ಕನ್ನಡಿಗ ಪಣಪನಂಚಿತ್ತು ನೆಟ್ಟು ದೈವದ ಪೂರ ಫೋಟೋಕ್ಲೇನದು ಎತ್ತದ ಐಕ್ ಬೊರ್ಚಾನ್ನ ಕಮೆಂಟ್ ಮಲ್ತಿತ್ತೇರು ಪಾತ ಜವಣರು ಒಂಜಿ ಕ್ರಿಶ್ಚಿಯನ್ ಸಮುದಾಯದ ಜವಣೆ ಸಮೇತವನ್ನು ವಿರೋಧಿಸದು ಹೋರಾಟ ಮಲ್ತೆ ಇತ್ತೆಬರು ಮಾಧ್ಯಮಡು ಕೇನ್ನ ನಮ್ಮ ಇತ್ತ ಕೇನ್ನ ಏರ್ಲಾಯ್ತ ಬಗ್ಗೆ ಪಾತಿರ್ಜೆ ದೈವಾರಾಧಕಿರತ್ತು ಬಾಕಿ ಜವಣೇರ್ನ ಐತ ವಿರೋಧಿಸ ಅದು ದಯಾನಂದನ ಒಂಜಿ ಮಲ್ಲ ವಿಷಯ ಏನಪ್ಪನಾಗ ಈ ದೈವೋಲು ಏಪ ನಿಂದನಾರ ಪತ್ಯನ ಅದಾಗ ದೈವದ ಚಾಕಿರಿಯರು ಮಲ್ಪೇರು ಮಧು ತಯಾರಿ ಎನ್ನ ನಾಡೆ ಯಾ ನಾವಿನ ವಿರೋಧಿಸವನಿರ್ದು ಜಾಸ್ತಿ ಬೇತೆ ಜವಣೇರು ವಿರೋಧಿಸಿದೆ ಮಸ್ತ್ ವಿಷಯ ನಮ್ಮ ತೂನಾಗಲ್ಲ ಇತಾನೆ ಆ ವಿನಯ ಗುರೂಜಿನ ಒಂಜಿ ಸ್ಟೇಟ್ಮೆಂಟ್ ಐಕಲ ದೀಪ ಶೆಟ್ಟಿಗಾರ ಅಕುಲು ಮಕ್ಕಳು ಮಸ್ತ್ ವಿರೋಧಿಸಾಯರು ನಿಜವಾದ ಅಕುಲು ದೈವದ ಮಿತ್ತ ಆತ ಒಡನಾಟ ಹೊಡಿತಿನ ಹಾಕಲತ್ತ ನಂಬಿಕೆ ಮಾತ್ರ ಪುನಾಕಲ್ಲ ಆಂಡಲ ಅಕುಲು ಬಾರಿ ಪುರ್ಲುಡವಿನ ವಿರೋಧ ಮಲ್ತೇರು ಅವು ತೂನಾಗ ಖುಷಿ ಆಪಣ ಇತ್ತದ ಈ ಜವಣೇರು ನಮ್ಮ ಈ ದೈವಾರಾಧನೆ ಒರ್ಪುನ ನಿಟ್ಟಿಡು ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರತ್ತ ಪನ್ಪಿನ ನಮಕ ಖುಷಿ ಆ ಯುವ ತುಳುನಾಡು ಜವಣೇರು ಪುರ ಒಟ್ಟಾದ ಜೈ ತುಳುನಾಡು ಅಕುಲು ಒಟ್ಟಾದ ಅವನು ಬಾರಿ ವಿರೋಧಿಸಾರು ಅಪ್ಪಗ ಕಡಾಖಂಡಿತ ಓಪನ್ ಸ್ಟೇಟ್ಮೆಂಟ್ ಕೊಡ್ತೇನೆ ಅಧ್ಯಕ್ಷ ಪೀಠೋಡಿತ್ತಿದ್ಲ ಓದು ಓಪನ್ ಸ್ಟೇಟ್ಮೆಂಟ್ ಕೊಡ್ತೇನೆ ತಪ್ಪು ಇಂಚ ಮಲ್ಪೆರೆ ಬಲ್ಲಿ ಯಾನ್ ಕೊಡ್ತಾನೆ ಏರ್ಲ ಕೊಡ್ತೇನೆ ಅರ್ಥಾನೆ ಯಾನ್ ಕೊಡ್ತಾನೆ ಮುಖ್ಯತೆ ನೇಮ ನಿಟ್ಲಂಚನೆ ದಯಾನಂದ ಕತ್ತಲ್ ಸರ್ ನಲಿಕೆ ಪರಬ ಪಂಬದ ನಮ್ಮ ಏರ್ ನೇಮ ಕಟ್ಟುಲ್ಲ ಜವನ್ ಇತ್ತದ ನಮ್ಗೆ ಮ್ಯಾಟ್ರ್ ಆಗುತ್ತೆ ಈ ನೇಮ ಹಾಕಲು ಕೆಲವು ಹೊತ್ತು ಪಟ ತೆಪ್ಪುಗ ಜೋಕ್ಲೆ ಅಪ್ಪೆಲ್ಲ ಮತ್ತು ಜೋಕ್ಲೆಗೋಸ್ಕರ ಎನ್ನ ಮಗಲ್ಲ ಒಂದು ಕಿಲೋ ಸೆಲ್ಫಿ ತೆಪ್ಪುಗ ಅದನ್ನ ಪಟ ಗ್ರೂಪ್ ಪಟ ತೆಪ್ಪುಗ ಅದನ್ನ ಕೈ ಆಸ್ಪದ ನೇಮ ಆಟದ ಕೆಲವರು ಎತ್ತೊಲಿಗೆ ಹೋಗ್ಪೇರು ಬೇಸರ ತಪ್ಪ ಪಂಡದ್ದು ತಲೆ ಪಟ ತೆತ್ತದ ಪೋನಾಗ ಆ ದುಡ್ಡು ಪಂಡಾಗ ಅಪ್ಪ ಕೈ ತೊಳೆದು ಪಟ ತೆಪ್ಪು ನಾವು ಆ ಪಾಕ ಐಕ ಆಸ್ಪತ್ರೆಗೆ ಯಾನ್ ಕೊರ್ಪುಜಿ ಅಷ್ಟೇ ಬೊಕ್ಕೊಂಜಿ ಸಂಗತಿ ಉಂಡು ನಮೈತೆ ಉಂಟು ದಿಪ್ಪ ತಿರಿಗಟ್ರೆ ಉಂಟು ದಿಪ್ಪ ಅಪ್ಪಾಗ ಪಿರ ಹೊಡೆದು ಉಂಟು ದಿಪ್ಪೇರು ಎದುರು ಫೋಟೋ ಹಾಕಿ ಇತ್ತದ ಅಡ್ಜಸ್ಟ್ಮೆಂಟ್ ಒಟ್ಟಿಗೆ ತೆತ್ತಿಲಕ ಅರ್ಥ ಅಂಡೆ ಐಕ್ ಕಟ್ಟು ನಕಲು ಹಣೆ ಇಂಚ ಒಂಜಿ ಕರೆಗಾತಂದುಂಡ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲರೆ ಸರ್ ನಮಸ್ತೆ ನಾನು ಹೊನ್ನಪ್ಪ ಕಲ್ಲೇಗಂದು ಪುತ್ತೂರು ಹೊಡೆದು ಪಲ್ಲೆಣ್ಣ ನಮಸ್ತೆ ಎನ್ನ ಬಾವೇರ ಮಲ್ಲ ಮಾಮಿನ ಮಗೆ ಸರ್ ಎಲ್ಲಿ ಯಾರು ಎಲ್ಲಿ ಅಭಿಪ್ರಾಯ ಬಂದ ಈ ನೇಮ ಕಟ್ನ ನೆಕ್ತಲ ಬೊಕ್ಕ ಈ ಮುಕ್ಕಾಲ್ ದಿನಕ್ಲ ಬೊಕ್ಕ ಈ ಮಧ್ಯಸ್ಥನಾಗ ಮಾತ ಇಷ್ಟದ ಈ ಹೊಸ ಜವನೇರ್ಬೇಕು ನೇಮ ಕಟ್ಟದು ಆಯ್ತಾ ಒಂಜಿ 2-3 ವರ್ಷ ಆಯ್ತುಡ್ಲೆ ಆಯ್ತಾ ಚಾಕರಿ ಮಕ್ಳು ಹೆಚ್ಚಾದ ಈ ಕಲ್ಲುರ್ಟಿನ ಮಂತ್ರ ದೇವತೆನ ಬುಕ್ಕ ಅಜ್ಜ ಹೊರಗಜ್ಜನ ಈ ದಯ್ಯೋನು ನಮ್ಮನ ಜವನೇರು ಐನು ನಂಬುದು ಪ್ರಸಾದ ಕೊರ್ಪುನಿ ಬಲಿಮೆ ಮಲ್ಪುನಿ ಬುಕ್ಕ ದೋಷ ಕಲೆಪುನಿ ಅಂಚಿನ ಪೂರ ಬಂತೊಂದುಲ್ಲೆ ಬೆತ್ತ ಬಗೆಟ್ ಕೆಲವು ಅಂಡ ಕೆಲವು ಪೂರ ಭಿನ್ನಾಭಿಪ್ರಾಯಗಳು ಬರ್ಕೊಂಡು ಮಾತ್ರ ದುಡ್ಡು ಅಂಟಾರ ಮಲ್ಪುನ ಅಂಚಿನ ಪೂರ ಕೆಲವು ಆಚರಣೆ ಕೂಡ ಬರ್ಕೊಂಡು ನೆಕ್ಕೊಂಜಿ ಸ್ವಸ್ತಿಗಳ ಎಂಚಗೋರಿ ನಮ್ಮನೆ ದಾದಾನ್ ಬರೀರಿ ಎನ್ನೆಲ್ಲ ಕೊಡು ಯಾನ್ ಬಂಡ ಹೆಂಗ್ ಬಿರಿಗಟ್ಟಿ ಅದೇ ಅನ್ನ ಈರಿತ್ತೆ ಈರೆ ಉಂದೆತ ಬಗ್ಗೆ ಒಂಚೂರು ಅನುಭವ ಇತ್ತಿನಾರೆ ಯಾನ್ ಒಂಜಿ ಸ್ಪಷ್ಟವಾದಕ್ಕೇನು ಈ ಮಾಟ ಕೀರ್ತಿಮೆ ಬಲ್ಮೆ ಮರ್ದು ಪಂಡ ಒಂದು ಪೂರ ಉಂಡು ಪಂದ ಈರ ನಂಬಿಕೆ ಉಂಡ ಈರೆಗೆ ಒಂದು ಬೋಡಾಯಿನಿ ಒಂದು ಏಪ ಜನಕಲ್ಡ ಬರ್ಪುಂಡ ತನ್ನಂತಾನೆ ಬದಲಾವಣೆ ತನ್ನಂತಾನೆ ಆಪುಂಡು ಬುಕ ಸೆಟ್ರೆ ಜೋತನೆ ನೇಮ ಒಟ್ನ ನೇಮನೆ ಕಟ್ಟುಡು ಸತ್ಯ ಬಲಿಮೆಗ ಪಾತ್ರಂಡ ಊರುಕು ಅವು ಮಾತ ಕೊರ್ರವಲ್ಲಿ ಬಲಿಮೆ ಎಂಕ್ಲೆಟ್ಲೆತ್ತೆ ಎಂಗ್ ನಲಿಕೆ ಜನ ಕೆಲವು ಬಲಿಮೆದ ಈನಾಡು ಗೊತ್ತುಂಡೆ ನಿಷ್ಠಿಡೇರಿ ನೇಮ ಕಟ್ಟುವಿರ್ತುಲೆ ನಿಕಲ್ ನಂಚಿನ ಹಾಕಲು ಹಕುಲು ನೆಟ್ಟು ಕಿಂಜ ಒಂದು ಪೋಯರ್ ಉಂಜಿ ಮೀಟಿ ನೀ ಇಂಕುಲು ಮದು ತಕುಲಾದ್ಲ ಈ ಕೋಲೋಗ ಪೋನಾಗ ಕಾಂಡೆ ಕೇಂದ್ರ ಬಣ್ಣಾಗ ಅಕುಲ್ಲೆ ಪನ್ಪಿನ ಮಾಟ ಮಲ್ದೇರ್ ಕಿರ್ತಿಮೆ ಮಲ್ದೇರ್ ದೆಪ್ಪರ ಕೈ ನೆನೆಪಲೆ ಬಂದ ಅಕ್ಕಲೇನೆ ನೆನೆಪುನ ಅಕುಲ್ಲೆ
ಜನಕ್ಕಲಿಗೆ ನಂಬಿಕೆ ಒಂಜಿ ಪುರ್ತುಡಕ್ಕೆ ಒಪ್ಪಿನೇನ್ ಅಡಲ್ಲ ರಡ್ಡು ದಿನ ಪೋದಾಕಲೆಲ್ಲ ಚಾಪುನು ನಿಂಚಿನ ಮಾರೆ ಆರೆ ಕೊಲ ಕಟ್ಟಿದಿನ ಮಾರೆ ಆರೆ ಮಾಟ ದೆಪ್ಪರೆ ಬನ್ನಿ ಮಾರೆ ಆರನ ಇಲ್ಲಗೆ ಪೋಯಿನಿ ಬಂದು ರಡ್ಡು ದಿನ ಅವ್ರದ್ದು ಬೊಕ್ಕ ಇನ್ನೊಂದು ಹೇಳಿಕೆ ಬಾರಿ ಖುಷಿ ಅಂಡ್ ದೈವದ ಕಲಟ್ ದೈವ ಕಟ್ಟುನಕುಲು ಅಕಲ್ನ ಕರ್ತವ್ಯ ನೇಮ ಕಟ್ಟುನ ತಂದೆ ಬೊಕ್ಕೊಂಜಿ ಬೆತ್ತೆ ಪೋಯರೆ ಬಲ್ಲಿಂದಿರ್ ಪಂಡರೆ ಕರೆಕ್ಟ್ ಐತೊಟ್ಟಿಗೆ ಅನ್ನ ಮಾತೆರೆಗಳ ಒಂಜಿ ಕೆಬಿ ಪಾತ್ರೆ ಏಪಲ ಪಂಪಿನಂಡು ಮಾಟ ಮಂತ್ರ ಒಂದು ಪುರ ವಂಚನೆ ಒಂದು ಪುರ ವಂಚನೆ ಚಿಟ್ಟಿಂಗ್ ಅಪುರ ಮಲ್ಪರ ಐಕಪುರ ಗಮನ ಕೊರಡುಚಿ ನಿಖಿಲ್ನ ಕುಟುಂಬದ ದೈವನು ಕುಟುಂಬದ ನಾಗನು ಕುಟುಂಬದ ಮಡಿಪನ್ನು ನಂಬಲೆ ಕುಟುಂಬದ ಉಳೇ ದೈವನ್ ನಂಬಲೆ ಸರ್ ಬುಕ್ಕಜ್ಜಿ ಸರ್ ಈರ್ನ ಪಾತೆರಗು ಈ ಭಸ್ಮ ಕೊರ್ಪು ನಾವು ನೂಲು ಕಟ್ ನಾವು ಎಂಕ ನಲಿಕೆ ಜನಾಂಕಲ ಹಿರಿಯಾಕಲ ದಿಂಜ ಕೊರೊಂದುಲ್ಲೆ ಉಂಡು ಹಿರಿಯಾಕಲ ಕಾಲ ದಿಂಜ ಕೊರೊಂದು ನೂಲು ಕಟ್ಟನ ಅದು ನೂಲು ಕಟ್ಟನ ಬಾರಿ ಬಟ್ಟ ಬಂಡ ಉಸಾರಿ ಜೇತಂಡ ಒಂದು ಆರ್ನ ಪುದರ್ದಾರನ ಭಸ್ಮ ಪಾಂಡ ಜ್ವರ ಕಮ್ಮಿ ಆಪು ಈ ಉದಾಹರಣೆಗೆ ಎನ್ನ ಅಮ್ಮ ಲಂಚನೆ ಎನ್ನ ಮಾಮನ ಪುದರ್ ಪಾಂಡ್ ಭಸ್ಮ ಮಾಡಿದ್ರೆ ಅನ್ನ ನಕಲಿ ಬಡತನದ ಕಾಲೋಡು ಪ್ರಸಾದ ಪಾಡಿದ್ರೆ ಜ್ವರ ಸಮೇತ ಕಮ್ಮಿ ಆಗ್ತದೆ ಅವು ನಂಬಿಕೆ ಐನ ಬುಡ್ದು ಇದೆ ನೂಲು ನಮ್ಮಲ ಕಟ್ಟ ಒಂದಿತ್ತ ಅಕುಲ ಐಕೊಂಜಿ ಬೆಲೆ ಉಂಟು ಗೌರವ ಉಂಟು ಅಂಡ ಇತ್ತೆ ಪುರ ಅಂದ ನಮಸ್ಕಾರ ಏರ್ ಬಾತಿರಂದಲ್ಲರ ನಮಸ್ಕಾರ ನಮಸ್ಕಾರ ಸರ್ ಎಂಕ್ಲು ಇದು ಅಲಿಮಾರುಗುಡ್ಡೆ ದೈವಸ್ಥಾನ ಬ್ರಹ್ಮಮಗ್ಯರ ದೇವಸ್ಥಾನ ಓ ನಮಸ್ಕಾರ ಬನ್ಲೆ ಜನನ ನಮಸ್ತೆ ನಮಸ್ತೆ ಗೊತ್ತಲ್ಲ ಇದ್ದಾರೆ ಪರಕ್ಕೆದ ನೇಮೋತ್ಸವ ಕಟ್ರಿ ಅಂದ ಕಟ್ಟಿ ಅಂತ ಅಂಚ ಎಂಕ್ಲು ಈ ಕಾಲ್ ನಲ್ಸ್ನ ಜನನ ಅಭಿಮಾನಿ ತೂಂದಲ್ಲ ಎಂಕ್ಲು ಒಂಜಿ ಹೆಮ್ಮೆ ಉಂಟು ಈ ಕಾರ್ಯಕ್ರಮಕ್ಕೆ ಕತ್ತಲ್ ತರ್ಲಂಚನೆ ಬಾರಿ ಎಂಟೆ ಪ್ರೋಗ್ರಾಮ್ ನಿರೂಪಣೆ ಪುರ ಎಡ್ಡೆ ಒಂಜಿ ಜವನರಿಗೆ ಇತ್ತದ ಜವನರಿಗೆ ಎಂಚೆ ಪೋಡು ಆ ಸಿಚುವೇಶನ್ ಜವನ ಅರ್ಥ ಆಗ್ಲಿಲ್ಲ ಕಾಯಿನ ವಿಮರ್ಶೆ ಮಾಡ್ತು ಕೊರೊಂದಿಲ್ಲ ಹೆಮ್ಮೆ ಅವನುಂಡು ಈ ಕಾರ್ಯಕ್ರಮಕ್ಕೆ ಎಲ್ಲೊಂಜಿ ದಾದನ್ ಪಂಡ ಒಂಜಿ ಎಂಕ್ಲು ಈ ಕೂಟ ಕಲಟ್ಟಿ ಎಂಕ್ಲು ಎಲ್ಲಿ ವಿಷಯ ಚರ್ಚೆ ಮಾಡ್ತಿತ್ತು ಆ ಚರ್ಚೆನೆ ಗಿರ್ನವ್ ದೇದ್ರು ಒಂಚೂರು ದಿ ಓಡು ನಾನು ಕಾಲ್ ಮಾಡ್ತೇನೆ ವಿಷಯದಾದನ್ ಪಂಡ ಈ ಸಾವುದ ಇಲ್ಲ ಆತ್ಮತೆ ಸಾವುದ ಇಲ್ಲ ಅಲ್ತ ಚಿತ್ತಿತ್ತ ಒನಸುತ್ತ ಪುರ ಉಂಟದೆ ಕೆಲವು ದೈವ ಚಾಕ್ರಿ ದಾಖಲೆ ಪ್ರಾಕದ ಹಿರಿಯಾಕ್ಲು ಪುರ ಅವೇನು ಏನ ಬಂದ ಅವ್ರು ಹೋದು ಒನಸ್ ಮಲ್ಪುರ ಬಲ್ಲಿ ಆ ಪುರ ನಿಟ್ಟಿಡು ಅಂದ ಪಂಡ ಆತನ ಆಚಾರ ವಿಚಾರ ಆದಿ ಕರೆಕ್ಟ್ ಅಂಡ ಇತ್ತೆ ಜವನಾದಿಗೆ ಸಿಸ್ಟಮ್ ಅವು ಎಂಕುಲು ಆಚಾರ ತಂದು ಬರೋಡ ಅದು ಅವು ಎಂಚಾನ್ ಸಂಸ್ಕಾರ ಪಂಡ ಬರೋಡು ಎನ್ನಲೆ ಕೊಡು ಬರೋಡು ಹೇಗೆ ಪನ್ನಾಗ ಹಿರಿಯರ್ ನಕುಲು ನಮ್ಮ ಕೀನ ಕಟ್ಟುಪಾಟ್ಲೆ ಮಲ್ದೇರ ಐಕ್ ಪ್ರತಿಯೊಂಜಕ್ಕಲು ಐತೇನ ಅಂಚೆತ್ತನ ಹಿನ್ನೆಲೆ ಉಂಟು ದೈವದ ಕೆಲಸ ಮಲ್ಪನಕಲು ಅವೇನ ಆಚರಣೆ ಮಲ್ತೊಂದು ಬತ್ತೆರಡ ಬಾರಿ ಎಡ್ಡೆ ಒಂಜಿ ಕಡೆ ಆಚರಣೆ ಮಲ್ಪುನು ಬೊಕ್ಕೊಂಜಿ ಕಡೆ ಆಚರಣೆ ತಪ್ಪುನುಂದ ಎರವೆಲ್ ಸತ್ಯ ಇತ್ತು ಇರೆಗದಾದ ಗೆಂಡ ಒಂಜಿ ಮದಿಮೆದಡೆ ಬೊಂಡ ಅವಳು ಹಿರೇನೆ ಅವಳು ಬೊಕ್ಕೊಂಜಿ ಎಡೆ ಬೊಂಡ ಪ್ಲೇಟ್ ಇಲ್ಲ ಆಪುಂಡು ಅಂಚೆ ಅದ ಐದು ಬೊಕ್ಕಲೊಂಜಿ ಬಾರಿ ಮಲ್ಲ ವಿಸ್ಮಯ ಉಂಟು ಒಂದು ತಿಲಿಪುಣ ಒಂದು ಸತ್ಯವಾದ್ಲ ಮಧ್ಯಾಹ್ನ ಬೊಜ್ಜದವನ ಸಾಪುಜಿ ರಾತ್ರಿದ ಮಡೆ ಬೊಜ್ಜದವನ ಸಾಪು ಅವು ಇಂಚ ಬಣ್ಪಿನಂಜಿ ಬಾರಿ ಮಲ್ಲ ವಿಸ್ಮಯ ಒಂಜವು ಕುಡೊಂಜಿ ನೆಕ್ಕೊಂಜಿ ಎನ್ನ ಒಂಜಿ ಯೋಚನೆ ಒಂದು ಸಮರ್ಥನೆ ಅಂದತ್ತು ಫೈನಲ್ ಅಂದತ್ತು ಅಂಡ ಎನ್ನ ಅಭಿಪ್ರಾಯದಾದ ಕಂಡ ಒಂಜಿ ಕಾಲೋಡು ಮರಣ ನಮ್ಮ ಇಲ್ಲಲ ಒಂದಿತ್ತ ಇಲ್ಲಲು ಮರಣ ಅಂಡ ಇಲ್ಲಲೇ ಮರಣದಿತ್ತದು ಇಲ್ಲದ ಬಿತ್ತಿಲ್ಡೆ ಏನು ಪೊತ್ತದು ಅತ್ತನ ಕೌಂತದ ಅಂಡ ಅವಲೇ ಸಾವು ಪಾಲು ಕರೆತೊಂದಿತ್ತಾರೆ ಅಪ್ಪಗ ಐತ ಮೈಲೆ ಪಿಲೆ ಕುಲಿಪ್ಪುವ ಸಾವು ಮಲ್ಪುನ್ ಲವ್ವೆ ಬೊಜ್ಜ ಕರಿಪುನ್ ಲವ್ಲೆ ಅಂಡ ಇತ್ತೆ ದೇವಸ್ಥಾನೋಡ ದೇವಸ್ಥಾನೋಡ ಸಮಾರಾಧನೆ ಅಪ್ಪಗ ಈ ದೇವಸ್ಥಾನಡು ಆ ಮೈಲೆ ಬರ್ಪುಂಡು ದೇವಸ್ಥಾನದ ಲೈ ಅರ್ಥ ಅಂಡೆ ಅವೇನು ಅನಸು ನೇರ ಬಲ್ಲಿ ಪಣಪನಂಚಿತ್ತನ ರೀತಿಗೆ ಉನೇನಂಚೂರು ನೆತ್ತ ಬಗ್ಗೆ ತುಳಿಪು ಅವಡು ಉಂದೇನ ಫೈನಲ್ ಅತ್ ನೆತ್ತ ಬಗ್ಗೆ ಒಂದು ಓಲು ಉನೇರ ಬಲ್ಲಿ ನೆತ್ತ ಬಗ್ಗೆ ತುಳಿಪು ಅವಡು ತುಳಿಪಾದ ಅತ್ತಂಡ ದುಂಬದ ಕಾಲೋಡ ಹೆಂಗ ಹಿರಿಯ ಕುಲಿತೇರು ಎಂಕಲ್ನ ಚಿಪ್ಪಾರು ಘಟ್ನಾರು 14 ದಿನ ತಾನಿದ ವನಸುಣ ಹೊಂದಿತ್ತೇರು ఒక దేవస్థానం అంటే ಕೆಲವು ಉಣ್ಪನ ಉಂಟು ಇಲ್ಲಿ ಬರ್ತದೆ ಉಣ್ಪನ ಕ್ರಮ ಸಮರಾಧನೆ ವನಸಿ ಉಣ್ಪನ ಚಿತ್ತನ ಕ್ರಮ ಇತ್ತ ಅಂಚಾನಾಗ ನೆತ್ತ ಬಗ್ಗೆ ಇದಮಿತ್ತ ಮುಂದೊಂದು ಚರ್ಚೆ ಆದ ಐಕೊಂಜಿ ನಿರ್ಣಯ ದೈವಾರಾಧನೆದ ಚಾಕಿರ್ದಾಕಲ್ನ ಕಟ್ಟುಪಾಡುಲು ಅವು ಸರಿಯಾದ ಅಧಿಕೃತವಾಯಿನಂಚಿತ್ತನ ಮಹಾರಬೂರ್ದು ಬರೋಡು ಅಂಚ ಬತ್ತಂಡ ದುಂಬುದಿನ ಆಚರಣೆ ಮಾಡ್ತಾರೆ ಸಾಧಾರಣ ಸರ್ ಹಿರಿಯಾಕಲ ಕಾಲೋಡು ಪಣದುಲ್ಲ ಎಂಕ್ಲೆಟ್ಟ ಎನ್ನ ಪಪ್ಪ ಅಜ್ಜನ ಕಾಲೋಡು ಎಂಕ್ಲು ರಾಜೇಂದ್ರ ಕಟ್ಟನಂಡ ಎಂಕ್ಲ ಸಿದ್ಧಾಂತ ಉಂಡು ಎಂಕ್ಲ ಆ ಸಿದ್ಧಾಂತ ಬುರ್ದು ಎಂಕ್ಲು ದುಂಪು ಪೂಜಾ ಆ ಕಟ್ಟುಪಾಡು ಎಂಕ್ಲು ಮಂತದಲ್ಲ ಇತ್ತಗಲ ಆಚರಣೆ ಮಂತಂದಿಲ್ಲ ಅಂಚ ಆ ಕಟ್ಟುಪಾಡು ಮಂತದ್ದು ನಮ್ಮ ಮಾತ ದೈವಾರಾಧನೆ ಮಂತಕೊಂಡು ಪೊರ್ಲೇವು ಒಂಜಿ ಕರೆಗಾತಂದು ನಮಸ್ಕಾರ ಏರು ಪಾತಿರಂದೆಲ್ಲರೂ ಹೋಲ್ತಿರೋದು ಯತೀನ್ ರೇ ಪನ್ಲೆ ನಮಸ್ಕಾರ ಸೊಲ್ಮೇಲು ಎಂಕಿಜ್ಜ
ಕಂಡು ಹಿಡ್ದು ದಿನೋಲ ತಿಕ್ಕು ಯತಿನ ಕುಶಲ್ ಬಾತೀರ್ನಿ ಹಲೋ ಯತಿನ ಕುಶಲ್ ಬಾತೀರ್ನಿ ಏನ್ ಬೆಂಗಳೂರು ಬಾತಿರಲ್ಲ ಪಲ್ಲ ಯತಿನ ದಾದಗದೆ ಮುಕ್ಕಾಲು ಮೂಜಿಗಳಿಗೆ ಅಂತ ಬಂತಿರತ್ತೆ ದಯ್ಯ ಕರ್ತನಗಪುರ ಬರ್ಪುಣ್ಣತೆ ಐತ ಬಗ್ಗೆ ಒಂದು ಇದಲ್ಲ ಬನ್ನೊಲ್ಲಿ ಮುಕ್ಕಾಲು ಮೂಜಿಗಳಿಗೆ ಅಂತ ಎಡ್ಡೆ ಪ್ರಶ್ನೆ ಪನ್ಕ ಎಡ್ಡೆ ಪ್ರಶ್ನೆ ಜನ್ನನ ಮುಕ್ಕಾಲು ಮೂಜಿಗಳಿಗೆ ಬಂದ ಕ್ಷಣಾರ್ಧ ಕಾಲ ಕಣ್ಣು ಮುಚ್ಚಿದ ಬುಲ್ಪಾಪುಲಪ್ಪನ ಅಂತ ಕೊಡ್ತು ಎಂದು ಬಂದದು ಇಂದೇ ಪ್ರಶ್ನೆ ಎಂದ ನೆಕ್ಕುದುಂಬು ಕೆಲವು ಏನು ದೋಸ್ತ ನಕ್ಲಿಕ್ಕೆ ಎಂದೇರಿ ದೈವ ಕಟ್ನಾಗ ದೈವ ಈ ಬರ್ಪಣತ್ತ ಏತು ಹೊರ್ತು ಬರ್ಪಣೆ ಆ ಮುಕ್ಕಾಲು ಬೂರ್ಜಿ ಗಲ್ಲಿಗೆ ಹೊರ್ತು ಅಂತ ವಾ ಪೊರ್ತುಗ ಅವು ಒಂದು ಆಯ್ಕೆ ವಾ ಪೊರ್ತುಗ ಬರ್ಪಣೆ ಸ್ಪಷ್ಟತೆ ಪನ್ಪುಲಕ್ಕೆ ಪನೀರ್ ಇದ್ದಾವು ಅವು ಗೌಪ್ಯ ಅವು ಎಂಕಲ್ ಎರಡು ವಾ ಪೊರ್ತು ಬರ್ಬೋದು ನಾವು ಈರೇ ಗೊತ್ತುಂಡೆ ಎಂಕಲ್ ಗೌಪ್ಯ ಅಂತ ಮುಕ್ಕಾಲು ಮೂಜಿಗಲ್ಲಿಗೆ ಒಂಜಿ ದೈವ ಕಟ್ನ ನಿಷ್ಠೆ ಚಾಕರಿ ಮಂತನಾಗಿ ಬರ್ಪುಣಿ ಮೂದೆ ಕುಣದು ಪಾಲ ಬರ್ಪುಣಿ ಕಣ್ಣು ಮುಚ್ಚಿದು ಬುಲಾಪನಾಥ್ ಬರ್ತದೆ ಮುಕ್ಕಾಲು ಮೂಜಿಗಲ್ಲಿಗೆ ಸರಿ ದೈವದ ಮುಕ್ಕಾಲು ಮೂಗಿಲಿ ಏಪ ಬರ್ಪುಣ ಅಂದ್ರೆ ನಿಖರವಾದ ಪಂಡ್ಪುಂಡ ಪತ್ತೆ ಸೆಳು ಪೂ ಪತ್ತದು ಪತಿಪೂರ್ಣ ಪದ್ನಾಜಿಗಳ ಜಿಂಜಿನವರೆಗೆ ಮುತ್ತ ಬೊಕ್ಕ ಬಾಕಿದ ಬರ್ತು ದೈವ ಸಂಕಲ್ಪ ಇಂಚಂದ ನಿರ್ಣಯ ಬಣಲಿ ಬಂದುಳೆ ಬಾರಿ ವಿಶೇಷವಾದ ಶಶಿ ಬ್ಯೂಟಿ ಸೋಪ್ ಅಂಚನೆ ತೇಜಸ್ವಿನಿ ಹಾಸ್ಪಿಟಲ್ ಸಂದೈತ ಮಲ್ಪನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮ ದುಂಬರಿಪುಂಡು ಒಂತೆ ಕಡಿಸಿದ ನಮ್ಮ ದೈವದ ಕಲ ಕಾರ್ಯಕ್ರಮ ಬರ್ಕ ಕಾತೊಂದಿಪ್ಪುಲೆ ದೈವದ ಕಲ ಕಾರ್ಯಕ್ರಮ
ನಮಸ್ಕಾರ. ತೇಜಸ್ವಿನಿ ಆಸ್ಪತ್ರೆ ಶಶಿ ಬ್ಯೂಟಿ ಸೋಪ್ ಸಂದೈತ ಮಲ್ಪುನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಗೂ ಅರ್ತಿಪಿಟ್ಟಿದ ಮೋಕಿಡೆ ಎತ್ಕೊಳೋದಿಲ್ಲ. ಬಂದುಳೆ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಜನ್ನ ಬುಡೋಳಿ ಉಳ್ಳೇರು, ಅಂಜನೆ ಐತೊಟ್ಟಿಗೆ ದೆಪ್ಪುನಿ ಕಿಶೋರಣ್ಣ ಉಳ್ಳೇರು, ದೈವದ ಕಲಟ್ ಜವನರು ಪಾತಿರ್ಗ. ನಮಸ್ಕಾರ ನಮಸ್ಕಾರ. ಏರು ಪಾತಿರಂದಲ್ಲರೂ ಹೊಲ್ತಿರೋದು ನಾಗೇಶ್ ಅಣ್ಣ ಪನ್ಲೆ ಜನ್ನಣ್ಣ ಉಳ್ಳೇರು ನಮ್ಮೊಟ್ಟಿಗೆ ಪಾತಿರ್ಲೆ. ನಮಸ್ಕಾರ ಜನನ. ನಮಸ್ತೆ ನಮಸ್ತೆ. ಎನ್ನ ಊರ್ದಾರ ದಾಲಜ್ಜಿ ಇಂದು ಪರ್ಬರ್ದ ಬುಕ್ಕ ಬೂತೊಲೆಗೆ ಮನ್ಪೋಳಿ ಅನ್ನ ನಿಕ್ಕೇನ್ ಅನ್ಸೊನ್ನೆ ಎಂಚಣ್ಣ? ಪರ್ಬರ್ದ ಬುಕ್ಕ ಬೂತೊಲೆಗೆ ಮನ್ಪೋಳಿ ಅಂತ. ಪರ್ಬರ್ದ ಬುಕ್ಕ ಬೂತೊಲೆಗೆ ಮನ್ಪೋಳಿ ಅಂತ ಅಂದೆ ಬೂತೊಲೆ ಅಗೆಲ್ಲ ಅಂದೆ ಮಲ್ಪೋಲಿ ಮಲ್ಪೋಲಿ ತಟ್ಟಿ ಮಂತ್ ಚಂದ ಅಂದೆ ಮಲ್ಪೋಲಿ ಮಲ್ಪೋಲಿ ನಮಕ್ ಕಿಶೋರಣ್ಣ ಜನ್ನಣ್ಣ ಇಂಚಗೆಂಡ ಯಾನ್ ಏಪಲ್ಲ ಪಂಡ್ರೆಂಡು ಒಂಜಿನೆ ಆಟಿ ತಿಂಗೊಳ್ಡು ಒವೇ ಕಾರ್ಯಕ್ರಮ ನಮ್ಮಲ್ಪೆರೆಜ್ ರಡ್ಡನೆ ಅಮೆಸೂತಕ ಮೂಜನೆ ಗ್ರಹಣ ಒಂದು ಮೀರ್ದ ನಂಕ್ ದೈವಳಿಗೆ ತಂಬಿಲ ಮಲ್ಪನೆಕ್ ವಾ ಒಂಜಿ ಉಪದ್ರಳ ಮಲ್ಪೊಲಿ ಜನನ ಇತ್ತ ಕಡೆ ಮುಕ್ಕಾಳು ಮೂಜಿಗಳಿಗಿದ ವಿಷಯ ಬರ್ತದೆ. ನೆತ್ತ ಬಗ್ಗೆ ಮುರಣ್ಣ ಸ್ಪಷ್ಟೀಕರಣ ಜನಕ್ಲೆ ಕೊಡ್ತು. ದಾದಕೆಂಡ ದೈವ ಪಣ್ಪುನವು ಕುಲ್ಲುನ ಜಿಡ್ಡೆಗೆ ಮೂಜಿಕಾರು ಎದುರುದವು ಸಾನ್ನಿಧ್ಯದ ಶಕ್ತಿ, ರಡ್ಡನದ ಕುಟುಂಬದ ಭಕ್ತಿ, ಮೂಜನದವು ಕಟ್ಟುನ ಇಸ ಮಕ್ಕಳ ನಿಯಮನಿಷ್ಠೆ. ನಮ್ಮ ವ್ಯಕ್ತಿ ಪರಿಪೂರ್ಣವಾದ ತಯಾರಾದ ಉಂತುನಾಗ ಭಕ್ತರನ್ನ ಉಡಳದುಳೆಯದ ಶಕ್ತಿ ಆಗುಂಜಿಗಳಿಗೆ ಹಾಕದು ಬೋಪುಣ ಐದಕ್ಕ ಆ ಸೊತ್ತುಲೆಡ ಅಡಕಾದಿಪ್ಪು. ದೇಶದ ಬೆಂಕಿಗೆ ಪನಿ ಬರ್ಸ ಬೂರ್ನಾಗ ಭೂಮಿ ಸುಡು ಪನ್ಪಿನ ಭೂಮಿ ಅಂಚೆ ಒಯ್ತದೆ ಧೂಳು ಪುಗದ ಪರಿಮಳ ಅನಂತ ಅದು ಕೊರ್ಪುಂಡ. ಆ ರೀತಿ ಆ ಎಡ ಸಾನ್ನಿಧ್ಯ ಪುಂಡು ಅಂಚನೆ ಮಣ್ಣು ಸಾನ್ನಿಧ್ಯ ಐಟ್ ನೆಗತ್ತು ಬರ್ಪುಂಡು ಕರೆಗಾತಂದುಂಡು. ನಮಸ್ಕಾರ. ಹಲೋ ನಮಸ್ಕಾರ. ಏರು ಪಾತಿರಂದಲ್ಲರೂ ಹೊಲ್ತಿರೋದು ಸರ್. ನಮಸ್ತೆ. ಬ್ರಹ್ಮಾವರದ್ದು ನವೀನ್ ಪಾತಿರ್ನ ಪಲ್ಲೆ ನವೀನಣ್ಣ. ಸರ್ ಮಸ್ತ್ ಟೈಮ್ ಅಂತ ಕಾಲ್ ಕನೆಕ್ಟ್ ಆತಜಿ ಬಾ ಎಡ್ಡೆ ಪ್ರೋಗ್ರಾಮ್ ಸರ್. ಇಂಚಿನ ಪ್ರೋಗ್ರಾಮ್ ನನ್ನಲಾತು ಬರೋದು ಮಸ್ತ್ ನನ್ನಂತ ಇಟ್ಟ ಪ್ರೋಗ್ರಾಮ್ ಟೈಮ್ ನನ್ನಂತ ಜಾಸ್ತಿ ಗೀತ ನೋಡಿ ಮೊನ್ನೆ ಕೆಲವೊಂದು ಇಚ್ಛೆ ಸರ್. ಖಂಡಿತ ಖಂಡಿತ ಎಡ್ಡೆ ಅಭಿಪ್ರಾಯ ಉಂಡು ನಿಖಲ್ನ ಜನಕುಲ್ಲಲ ಪ್ರತಿಕ್ರಿಯೆ ಬಾರಿ ಎಡ್ಡೆಂಡು ಸರ್. ಇಂಚಿನ ಪ್ರೋಗ್ರಾಮ್ ನನ್ನಲಾತು ಬಂಡ ಇಟ ಕೆಲವೊಂದು ಪ್ರೋಗ್ರಾಮ್ ಕಾಂಡೆ ಬರವರ ಬಯ್ಯ ಬರವರ ಸೇಮ್ ಮಂಚಿನ ಎಪಿಸೋಡ್ ಕಾಂಡೆ ಪಾಡ್ನೆ ಒಂದ್ಸಲ ಬಯ್ಯಾಗ್ಲೋ ಪಾಡ್ಲೆ ಬಂಡ ಕಾಂಡೆ ಪುನಃ ಬಯ್ಯಾಗ್ಲೋ ತೂಪೇರು ಬಯ್ಯತ ಮನೆಯಲ್ಲಿ ಕಾಂಡೆ ತೂಪೇರು ಇಂಚಿನ ಒಂಜಿ ವ್ಯವಸ್ಥೆ ಆವಡು ಬಂದು ಕೇನಂದವ ಸರ್. ಖಂಡಿತ ಖಂಡಿತ. ಇರ್ನ ದಾಲ ಪ್ರಶ್ನೆ ಕೇನ್ನೊಂಡ ಸರ್. ಪ್ರಶ್ನೆ ಕೇನೋಡಿಂದಿತ್ತೇನೆ ಸರ್. ಕಿಶೋರಣ್ಣೆ ಬಕ ಜಣ್ಣನೆ ಬಕ ಇರ್ನ ಬಗೆಲ್ಲ ಎಂಕಲೆ ಎಡ್ಡೆ ಅಭಿಪ್ರಾಯ ಸರ್. ಎನ್ನ ಕ್ವಶನ್ ಏನ ಬಂಡ ಈ ಕರಿಗಂಧದ ಬಗ್ಗೆ ಲಾಸ್ಟ್ 2-3 ಪ್ರೋಗ್ರಾಮ್ ಇರಡ ಕ್ವಶನ್ ಕೇಂದ್ರ ಸರ್. ಅದಕ್ಕೆ ಸರಿಯಾದ ಉತ್ತರ ಪ್ರೋಗ್ರಾಮ್ ತೆಗೆದು ಬರ್ತದೆ ಸರ್. ಈ ಕರಿಗಂಧದ ಬಗ್ಗೆ ಒಂಜಿ ಕರೆಕ್ಟ್ ಆಗಿ ಮಾಹಿತಿ ಕೊಡಿತ್ತನು ಅಣ್ಣರ ದೈವಾರಾಧನೆಡೆ ಜನನ ದಾದ ಉಂಟು ಕರಿಗಂಧದ ಕರಿಗಂಧ ಬಂಡ ಕೊರಗಜ್ಜಗ ಮಾತ್ರ ಕರಿಗಂಧ ಕೊರ್ಪುಂಡು ಬಾಕಿದೆ ಊರ್ಲ ನಮಕ್ ಕೋರ್ದಬ್ಬುಲ್ ಇಟ್ಲ ಕರಿಗಂಧ ಕೊರ್ಪುಂಡು. ಕರಿಗಂಧ ಬಂಡ ಕೊರಗಜ್ಜನಿಟ್ಟು ನಮ್ಮ ಧೂಪಾರತಿ ಮನ್ಪುಣತೆ ಸುರುಕು ಅಲ್ಪ ಓಮದಿದ್ದು ಧೂಪಾರತಿ ಮನ್ಪುಣ ಅವೇ ಕರಿಗಂಧ ಎತ್ತದು ಐನ್ ಅರಿತದು ಮಲ್ಪುಣಕ್ಕೆ ಈ ಜನ ಕೆಲವರು ಬೈಟ್ ಮಂತ್ ಮಲ್ಪುಂಡು. ಎನ್ನೆಲ್ಲ ಕೂಡ ಕರಿಗಂಧ ಬಂಡ ಕೊರಗಜ್ಜೆ ಕಪ್ಪು ಶಕ್ತಿ ಕಪ್ಪು ರೂಪ ಕಪ್ಪುಗೂ ಬೊಲ್ದು ಪಾರ್ದು ಕೊರ್ಪುಣವು ಪಂಡದ್ದು ಕೊರ್ಪುಣೆ ಅವು ಹಿರಿಯಾಕಲ ಕಾಲೋಡು ಮಂತೊಂದು ಬರ್ತದ ಮಲ್ತ ನಾವು ಐನ್ ಕೂಡ ಬದಲ್ಪುಣಂಚಿನ ಬೋರ್ಚಿ ಎಲ್ಲ ಕೂಡ ಬೋರ್ಚಿ ಅವು ದುಂಬುದಕ್ಕೂ ಅಕಲ್ನ ಉತ್ತರ ಪ್ರಶ್ನೆ ಎಂಚ ಪನ್ನಾಗ ಈ ಕರಿಗಂಧ ದೇಗ ಬೋಡಾದ ಕೊರಿಯರಿ ಪನ್ ಪೊಚ್ಚುತ್ತನ ಪ್ರಶ್ನೆ ಪಂಡೇರು ರಡು ಮುಜಿ ವಿಷಯ ನೆಕ್ ಸರಿಯಾನೆ ಉತ್ತಮ ಮಾಹಿತಿ ದಿಕ್ಕದ ಜಪಂದ ಕರಿಗಂಧ ದೇಗ ಬತ್ತಂಡೆ ಇತ್ತೆ ಬಬ್ಬುಗ್ಲ ಈ ಕೊರಗಜ್ಜಾಗ್ಲ ಅತ್ತೆ ಬೇತೆ ಈ ಮಂತ್ರವೇತೆಗ್ಲ ಕೆಲವು ಕರಿಗಂಧ ಕೊರ್ಪುಣ ಚಿತ್ತನ ನಮ್ಮ ತೂತ ಈ ಪ್ರತ್ಯೇಕವಾಯಿನ ಚಿತ್ತನ ದೈವಲೆಗೆ ದೇಗ ಕರಿಗಂಧ ಪಂದ ಬತ್ತಂಡೆ ಬೇತ ದೈವಲೆಗೆ ಪೂರ ಕೆಲವುದಿಟ್ಟು ಕುಂಕುಮಲ ಕೊರ್ಪೆರೆ ಕೆಲವರತ್ತೆ ಗಂಧಾರೆತ್ತು ಕೊರ್ಪೆರೆ ಹೆಚ್ಚಾದ ಗಂಧಾರೆತ್ತು ಕೊರ್ಪ ನಮ್ಮ ಮಾತ ದೈವಲೆಗ್ಲ ಈ ಮೂಜಿ ದೈವಲೆಗೆ ಈ ಕರಿಗಂಧ ಪನ್ಪಿನ ದೇಗ ಬತ್ತನ ಪನ್ ಪೊಚ್ಚುತ್ತನ ಅಕ್ಲ ಪ್ರಶ್ನೆ ಅತ್ತ ಒಂದೊಂಜಿ ಯಾನು ಸತ್ಯನೆಂದತ್ತೆ ಯಾನ್ ಪನ್ಪುನೊಂಜಿ ಇತ್ತ ಕೆಲವು ಪಾತಿರ್ನಾಗ ಬಾರಿ ಜಾಗೃತಿ ಸತ್ಯ ಯಾನ ಗಲ್ಗೆಲ್ಗೆ ಬಂದ ಪ್ರಶ್ನೆ ಅಲ್ಪನಾಗ್ಲಿತ್ತೆ ನಮಗೆ ಈ ಸ್ಥಾನ ಹೊಡಿತದ ಪಾತಿರಿ ಜಿಂಡ ತುಂಬದಲ್ಲ ಕಂಡ ನಮ್ಮ ಪಾತಿರ್ನಾಗ ನಾವು ಏರೆಗ್ಲ ಮುಲಾದ್ಯ ಪೂಜಾ ನೇರ ಬಣ್ಪ ಒಂಜಿದಾದ ಕೆಂಡ ಒಂಜಿ ಎಂಕು ತೋಜುನು ಯಾನೊಂಜಿ ವ್ಯಕ್ತಿ ಆದ ತುಂಡ ಒಂಜಿ ರೀತಿಲಿ ಒಂಜಿ ಕಾರುಡ ಅಸ್ಪೃಶ್ಯತೆದ ಪರಮಾವಧಿ ಇತ್ತು. ಸತ್ಯ. ಗಂಧ ಇಂಚಿತ್ತಿನ ಕಲೆ ಪಾಡುಡು ಇಂಚಿತ್ತಿನ ದೈವನೇ ಪಾಡುಡು ಇಂಚಿತ್ತಿನ ವರ್ಗ ಪಾಡ್ರೆ ಬರಲಿ ಇಂಚಿತ್ತಿನ ಸೊತ್ತು ಇಂಚಿತ್ತಿನ ಕಲೆ ಪಾಡುಡು ಇಂಚಿತ್ತಿನ ಅನ್ಬೋದು ನೆತ್ತ ಪರಮಾವಧಿ ಇತ್ತು. ಆ ಪರಮಾವಧಿದ ಪ್ರತೀಕಲ ಆದು ಪೆರೆಯವು ಪರಮಾವಧಿದ ಪ್ರತೀಕಲ ಆದು ಪೆರೆಯವು ಆಂಡ ಎಂತು
ತೆರ್ತು ತೊರ್ತೆರಡಲ್ಲ ಅವೇ ಎಂಕ್ಲೆಗ್ ಆಧಾರ ಬಣ್ಣದ ಮಿತ್ತು ಬತ್ತಿನಂಚಿತ್ತಿನ ಆ ಸಂಘಟಿತ ಸಮುದಾಯಗೂ ಮಲ್ಲ ನಮಸ್ಕಾರ. ಆ ಸಂಘಟಿತ ಸಮುದಾಯಗೂ ಮಲ್ಲ ನಮಸ್ಕಾರ. ಅವೇ ನಂಗೆ ದೆರ್ತಿನ ಶಕ್ತಿ ಅದು ಈ ಆಲೋಚನೆ ಮಲ್ಪುಲೆ ಅಕುಲು ಕಪ್ಪು ಬಣ್ಣದ ಅಕುಲು ಐತೊಟ್ಟಿಗೆ ಅಕ್ಕಲಿಗೆ ಗಂಧ ಮುಟ್ಟೆರ ಅರ್ಹತೆ ಇಜ್ಜಿ ಪಂಪಿನ ಒರುಲ ಕಪ್ಪು ಗಂಧೆನ ಅಗತ್ಯ ಅಂಡ್ ಇತ್ತೆ ನಮ್ಮ ಜುಮ್ಮದಿಡ ಪೋದವರ ಗಂಧ ಎತ್ತೊಂಡಲ್ಲ ಕಡೆಗೆ ಕೆಲವೊಂಜಿ ಮಲಮಲ್ಲ ತೀರ್ಮಾನಗು ಈ ಜುಮ್ಮದಿ ರಾಜಂದ ಇವತ್ತಿನ ಐಟೆ ಐಟೆ ಬಬ್ಬುನ ಭಂಡಾರ ಬರ್ಪುಂಡು ಕಡೆಗೆ ರಾಜಂದ ಇವತ್ತು ತೀರ್ಮಾನ ಏನಾಪನ್ ಬಣ್ಣಾಗ ಎನ್ನ ಗಂಧ ಮಾತ್ರ ಪಾಡೊಚ್ಚಿ ಪೋದು ಬಬ್ಬುನ ಗಂಧ ಎತ್ತೊನ್ಲೆ ಬಬ್ಬುನ ನುಡಿದೆತ್ತೊನ್ಲೆ ಆಯನಲ ಗಂಧ ಒಟ್ಟುಗು ಪಾಡ್ಲೆ ಪನ್ಪಂಚತ್ತನ ಆ ತೀರ್ಮಾನ ಬಾರಿ ಐಟೆ ಒಂಜಿ ಹೊಂದಾಣಿಕೆಯನ್ನು ಕೊರ್ಪುಂಡು ಪನ್ಪಂಚತ್ತನ ಒಂಜಿ ಪ್ರಶ್ನೆ ಅಂಚನೆ ಇವು ಹೊಂದಾಣಿಕೆಲುಂಡು ಕೆಲವು ಕಡೆ ಭೇದಲುಂಡು ದೊಂಬದ ಕಾರಡು ಬಬ್ಬುನಲ ಜಾರನ್ನೆಲ್ಲ ಭೇಟಿ ಆತ ಅನ್ಯೋನ್ಯತೆಲುಂಡು ಆತೆ ಅಕ್ಕುಲ ಕೆಲವು ಸಂಘರ್ಷ ಆಪಿನ ಕೆಲವು ಜಾಗೆಲುಂಡು ಅವು ಅಕ್ಕುಲು ಬೇನೆ ಪಾತಿರ್ನಲ್ಲುಂಡು ಆ ಬಬ್ಬುನ ಸಮುದಾಯದ ಅಕ್ಕುಲು ಪಾತಿರ್ನ ಬೇನೆ ಪಾತ್ರ ನಂಗೆ ಬೇನೆ ಅತ್ತ ಏರಿಗಲ ವಾಸ್ತವ ಬೇನೆ ಆಪಣ ಅಂಚಿತ್ತಿನ ಆಗಂಡ ಕೆಲವು ಕಡೆಟ ಅಂಚಿತ್ತಿನ ಘಟನೆಲು ನಡತದು ಬರ್ಪುನವೇ ಅಕ್ಲೆ ಬೇನೆ ಕೊರ್ಪುಂಡು ದೈವದ ಕಲಟು ನಮ್ಮ ನೀತಿ ನಿರ್ಮಲ ಮಲ್ಪ ನಾವು ಇತ್ತದಾದ ಕೆಂಡ ಈರು ಪಂಡಿನ ಪರಂಪರೆಡ ಒಂಜಿ ಬೈದುಂಡು ಅವೇ ನಮ್ಮ ಮಲ್ತೊಂದು ಪೋ ಅವಿನ ಹೊರತಾದ ಬದಲು ಮಲ್ಪರೆಜ್ಜು ಇತ್ತೆ ಬಣ್ಪನೆ ಕಲ್ಲುರುಟ್ಟಿಗೆ ಈರು ಕಟ್ಟುನಾರು ಪನುಲಿ ಬೈಲ್ಡ್ ಆತ ಕಾರ್ಣಿಕ ದಪ್ಪೆ ಕಲ್ಲುಟ್ಟಿಗೆ ಎಂಚ ಕಪ್ಪು ಬಾರ್ದು ಬಂದು ಚುಕ್ಕೆ ಅವಲ ಒಯ್ಟ್ ಮುಂಡೆವುದ ಯಾನು ದಂಡು ತೆಂಗು ರೋಮಾಂಚನ ಆತನು ಮುಂಡೆವುದ ದಂಡಿಡ ಸುಣ್ಣನು ಎತ್ತು ನಂಚಿತ್ತಿನ ಪೊರ್ಲು ಅವು ಏತು ಪೊರ್ಲುದ ಒಂಜಿ ನಾಟ್ಯ ಅತೆ ನೇಮ ದಿಪ್ಪು ಆಯ್ತ ಕಟ್ಟು ಕಟ್ಲಿಲ್ಲ ಏತು ಪೊರ್ಲು ಪ್ರಾದೇಶಿಕವಾದ ಭಿನ್ನದೆ ಯಾನೊಂಜಿ ದುಂಬುದೊಂಜಿ ಕಲ್ಲುಟ್ಟಿಕೋಲ ತೂತೆ ಅಂಗೀಜಾರಬಾರ್ದು ತಿರಿಗಾಟದ ಕಲ್ಲುಟ್ಟಿಕೋಲ ಇತ್ತೆಲ್ಲ ಆಪುಂಡು ಪುತ್ತೂರು ಕಡೆ ಒನ್ನ ಪೇರು ಫೋನ್ ಮಂತಿರತ್ತ ಆರ ಊರುಡೊಂಜಿ ಪುತ್ತೂರುಡು ಇತ್ತೆಲ್ಲ ಸಿರಿಗಟ್ಟದ ಆಪುಂಡು ಸಿರಿಗಟ್ಟದ ಆಪುಂಡು ಅಪ್ಪಗ ಕಾಲ ಬದಲಾವಣೆಗೆ ಕೆಲವೊಂಜಿ ಬದಲಾವಣೆ ಆ ಒಂದು ಪೋತುಂಡು ಅಂಚನ ಬದಲಾವಣೆಗೆ ಕೆಲವೊಂಜಿನ ಒಗ್ಗೋಡು ಆ ಬದಲಾವಣೆ ದೈವದ ಮೂಲ ಆಶಯ ಓವು ಎಂಕುಲು ಕಾಪುನ ದೈವಳು ನೋಪುನ ದೈವಳತ್ತು ಪಣ್ಪನಕ್ಕೆ ದಕ್ಕೇರೆ ಬಲ್ಲೆ ಸಮಾಜನು ಕಟ್ಟೊಂದು ಬೋಪುನ ನೆಕ್ಕ ದಕ್ಕೇರೆ ಬಲ್ಲೆ. ನಮಸ್ಕಾರ ಏರು ಬಾತಿರಂದಲ್ಲ ಜನ್ನಣ್ಣ ಈ ನಮ್ಮ ಜವಣೆರು ಎಂದು ಬತ್ತ ನಮ್ಮ ಈ ಜವಣೆರು ಬಣ್ಣಾಗ ಸಮಾಜದೊಂಜಿ ಬಾರಿ ಮಲ್ಲ ಆರೋಪ ಉಂಡಿತ್ತೆ ದಾದಕಂಡ ಒಂಜಿನೇ ಸೀದ ಬಣ್ಪನೆ ಜವಣೆರು ಕಲಾವಿದರ ಪುರ ಫ್ಯಾಷನ್ ಪ್ರಿಯರು ನನಗೆ ಕೇನೋಡು ಒಂದು ಬಂತೇನೆ ಅರ್ಥ ಅಂಡೆ ಒಂತೆ ಫೋಟೋ ದೆಪ್ಪವನ ಪೂರ ಐತಾದ ಪೂರ ಪೊರ್ಲು ಮಲ್ಪುನ ದುಂಬುದ ಕೆಲವು ದುಂಬುದ ಫೋಟೋಕ್ಲೆಂತದ್ದು ಇಂಚ ಪೂರ ಬರ್ಪುಂಡು ಒಂಜಿನೆ ರಡ್ಡನೆ ಜವನೇರು ಕಲಾವಿದರ ಪಾರ್ಧನಗು ಒತ್ತು ಕೊರ್ಪುಜಿರು ಆರ್ಧನಗೊಂಜಿ ಆತ ಮಹತ್ತಿಗೆ ಕೊರ್ಪುಜಿರು ಇಂಚಿತ್ತಿನ ರಡ್ಡು ದೂರು ಕೇನೋಡು ನಂಗೆ ಬತ್ತನವು ದೈವದ ಕಲಕ್ಕೆ ಬತ್ತನವು ದಾದ ಬಣ್ಪರ್ನಕ್ಕೆ ಪಾರ್ಧನ ಗಂಡ ಒಂದು ಎನ್ನ ಅನುಬೋಡು ಅನ್ಪೇನೆ ಎಂಕಂಕ್ಲ ಊರ್ಲು ಒಂಜಿ ಕಲ್ಲುಟಿ ನೇಮ ಅಂಡಿ ಎನ್ನ ದೋಸ್ತಿ ಬಂಡೇರು ಜನ್ನ ಕಲ್ಲುಟ್ಟಿಗೆ ಈಯೆ ಕಟ್ಟೋಡು ಎನ್ನ ಪಲಿನ ಮದಿಮೆ ಅಂಚೆ ಕಲ್ಲುಟ್ಟಿ ಕಟ್ಟೋಡು ಆ ಕಟ್ಟುಗ ಬೇಗ ಶುರು ಅನ್ಕೊಡು ಅಲ್ಪಗ ಏತೊರ್ತು 6 ಗಂಟೆಗೆ ಬರೋಡು 8 ಗಂಟೆಗೆ ಒನಸು ಬರ್ಕ 1 ಗಂಟೆಲ್ಲ ಕುಂತೋಡು 10 ಗಂಟೆಗೆ ಬಿರಿಯೋಡು ಅಪ್ಪ ಈ 1 ಗಂಟೆ ಕಲ್ಲುಟ್ಟಿ ಬುತ್ತನೆ ಏತ್ ಅನ್ಕೊಳ್ಳಿ ನಿಜವಾದ ಯಾನ್ ತಿರ್ನ ಪ್ರಕಾರ ಒಂಜಿ ಕಲ್ಲುಟ್ಟಿ ನೇಮ ಇಡೀ ದಿನ ಆತ ಸಂದಿಂಡು ಆತ ಕ್ರಮ ಉಂಡು ಎದುರು ನಲ್ಕೆ ಸವೇರ್ ನಲ್ಕೆ ಗಗ್ಗರ್ ತೆಚ್ಚಿ ಮುಖ ನೇಮ ತೆತ್ತಿ ಸಿರುಮುಡು ತೆಚ್ಚಿ ಮುಖ ತಾರೆ ಬತ್ತ ಪಾತ್ರೆ ರೂಢಿ ಕಟ್ಟು ಪ್ರತಿಯೊಂದು ಒಂಜಿ ಇಡೀ ದಿನ ಒಂಜಿ ನೇಮ ಉಂಡು ಒಂಜಿ ಕಲ್ಲುಟ್ಟಿ ನೇಮ ಉಂಡು ಈ 1 ಗಂಟೆ ಇಲ್ಲ ನೇಮ ಅನ್ಪೋಣ ಮಲ್ಪವಾಡು ಇತ್ತನಂಡ ಎಂಕುಲು ಎಂಚ ಅನ್ಕೊಳ್ಳೆ ಆಂಡ ಯಾನ ಇನ್ನು ಕಟ್ನಿತ್ತು ಬಿಡುಪುಜಿ ಸಂಧಿ ಮನ್ಪ್ಯಾನೆ ಬೊಲ್ಪುಟ ಅನ್ಪಡೆ ಬೊಲ್ಪುಟಲ್ಲ ಗೊತ್ತು ನಂಗೆ ಏನ ಹಿರಿಯ ಹಾಕಲು ಕಲ್ಪಾದೇರಿ ಎಂಗೆ ಬೊಲ್ಪುಟಲ್ಲ ನೇಮ ಆಟ್ನು ಸುರು ಮಧ್ಯ ಅಂತ್ಯ ಪಂಡದೆ ಆ ನೇಮನು ಸುಧರಿತೆ 1 ಗಂಟೆ 1.5 ಗಂಟೆ ಅಂಚಂದಿತ ಪನುಲಿ ಬೈಲ್ಡ್ ಅತಿ ಕಡಿಮೆ ಸಮಯಡು ಕೋಲ ಆಪುಜಿಂದ ತಾದ್ಯ ಅಂಚನ್ ಸಂದಿಲ್ ಹಿಡಿದು ವಿಮುಖಾಯರೆ ಬಲ್ಲಿ ಸಂಧಿ ಕಲ್ಪೊಡಿ ಅಂದ ನಮಸ್ಕಾರ ನಮಸ್ಕಾರ ಏರ್ ಬಾತೇನು ಹೇಳ್ತಿರೋದು ಕಂಬು ಇಟ್ಟದು ಬಾತೇನು ಕೋಲು ಕಂಬಲ ಇಟ್ಟದು ಪನ್ಲೆಣ್ಣರೆ ಪುದರ್ ಬರ್ತಿದ್ದಾರೆ ಇದೆ ಕುಂಡಾರಕ್ಕೆ ಬರ್ತಿದ್ದಾರೆ ಪುದರ್ ಪನ್ಲೆಣ್ಣ ಜನಾರ್ದನ್ ಪನ್ಲೆಣ್ಣ ಪನ್ಲೆ ಒಂದು ದೆಯ್ಯನ ಭೂತ ಅಂದು ಒಂಜಿ ಇಂದಿಸ್ಕೊಂಡು ಅವೆಂಚಾನು ದೆಯ್ಯ ಜೆಟ್ಟಲಾಗ ಭೂತ ಅಂದು ಅಂತೆ ಅವೆಂಚಾನು ಅಣ್ಣ ಯಾನದಾತ ಅನ್ಪನಿಗೆಂಡ ಯಾನ ಮುಕ್ತಾದ ಅನ್ಪ ಯಾನ ಭೂತ ಬಣ್ಪನಕ್ಕೆ ಯಾನ ಆತ ಒತ್ತು ಕೊರ್ಪುಜಿ ಯಾನ ಸತ್ಯ ಬಣ್ಪನಕ್ಕೆ ಒತ್ತು ಕೊರ್ಪನೆ ಸತ್ಯ ತುಳು ಶಬ್ದ ಭೂತ ಬೊಕ್ಕ ದೈವ ಸಂಸ್ಕೃತ ಶಬ್ದ ಅಂಚಂದು ಭೂತೋಳು ಬಣ್ಪನೇನು ಯಾನು ವಾಕಾರಣಗಳು ಯಾನು ಒಪ್ಪುಜಿ ನಿಕುಲು ಒಪ್ಪನಕ್ಕೆ ಎನ್ನ ಅಡ್ಡಿಚ್ಚಿ ಬಾಕಿ ದಕ್ಕಲು ಬಣ್ಪನಕ್ಕೆ ಎನ್ನ ಅಡ್ಡಿಚ್ಚಿ ಎನ್ನ ಒಂಜಿ ನಿಲುವುದಾದ ಕೆಂಡ ಯಾನು ನಂಬುನಂಚಿತ್ತಿನ ಧರ್ಮದೈವಳು ಅವು ಎನ್ನ ಇಲ್ಲಲ್ಲ ಎನ್ನ ಅಪ್ಪೆ ಕಲ್ಲುಟ್ಟಿ ಉಳ್ಳಲ್ಲ
ಎನ್ನ ಇಲ್ಲಲ್ಲಿ ಧರ್ಮದೈವ ಬಂಜುರ್ಲಿಂಡು ಎನ್ನ ಇಲ್ಲಲ್ಲಿ ಗುಳಿಗಂಡು ಯಾನವನು ಆ ಕಾರಣಗಳ ಭೂತ ಅಂತ ಮನ್ಪೂಜಿ ಎನ್ನ ಅಪ್ಪೆ ಎನ್ನ ಸತ್ಯೋಳು ಯಾನ್ ನಂಬುನಂಚ ಯಾನು ಆ ಕಾರಣಗಳ ಅವಿನ ಭೂತ ಅಂದ ಯಾನು ಬನ್ಪೂಜಿ ಈರು ಬಣ್ಪನೆಗೆ ಎನ್ನ ಅಡ್ಡಿಚ್ಚಿ ಬುಕ್ಕ ಅದೇನಂತ ಕತ್ತಾರೆ ಎಂಕಲ ಊರುಡಿ ತೆಂಗ ಮಾನಿಡ್ ದಂಚೆ ಎಂಕಲು ಮೂಡಾಯಿ ಸಾಲ್ ದಾಕುಲು ಇಂಚ ಕುಡ್ಲದ ಇಂಚ ಉಡುಪಿ ಸೈಲ್ ಪತ್ತನಾಡಿ ಎಂಕಲು ಮೂಡಾಯಿ ಸಾಲ್ ದಾಕುಲು ಎಂಕಲ ಮೂಡಾಯಿ ಸಾಲ್ ದಾಕುಲು ಎಂಚನ ದೈವಗು ನೇಮ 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 ಕೋಲತ್ ಎಂಕಲು ಕೋಲ ಬನ್ಪೂಜಿ ಎಂಕಲ ಊರ್ಲೆ ಎಂಕಲ ಬನ್ಪೂಜ ಒವ್ವೇ ಒಂದು ದೈವ ಭೂತಗ್ ಕೋಲತ್ ದೈವಗು ನೇಮ ಅಂದ್ ಎನ್ನಲ್ಲ ಕೂಡ ಅವೇ ಪೊರ್ಲು ದೈವಗು ನೇಮ ಬಕ್ಕ ಜನ ಈರಿಯ ಕಡೆ ಈರ್ನ ಬಾತೆರೆಗೆ ಉಂಟ ಈರ್ನ ಪಪ್ಪನ ಬುದರದೆ ಬೊಗ್ರನಲಿಕೆ ಬೊಗ್ರ ಎಲ್ಲ ಈರ್ನ ಮಗಕ ಬುದರದಿಯರು ಇರ್ತಾ ಇರೋದು ದುಂಬದಗ್ಲು ಬುದರ್ ದೀತೇರಿ ಇರ್ನ ಅಮ್ಮಿರಿಗೆ ದೇವೇರ್ ಲೆಕ್ಕ ಇರನ್ನ ಏತು ಮೋಕಿರ್ತಂಗ ಮಲ್ಲ ಮಲ್ದೇರು ಇರ್ನ ಪುಲ್ಲಿಗೆ ಇರ್ದಿಯಾರ ತಯಾರುಳ್ಳಾರ ಯಮ ಈತ ಶ್ರದ್ಧೆಡ ಆರಾಧನೆ ಮಲ್ತೊಂದುಳ್ಳ ಎಂಕ್ಲಿಗ ಸರಿತು ಜಂಕುಲೆ ಪೂಜಾ ಅವು ಏರು ಬೋಡ್ಲ ಪಂಚಭೂತಾತ್ಮಕವಾಯಿನ ಒರುಟು ಬತ್ತನವು ಆ ಕೆಂಚಿನ ವ್ಯಾಖ್ಯಾನ ಕೊರಿಯರ್ಲ ಎಲ್ಲ ದಿನ ದೇವರೆಲ್ಲ ಮನೋಡಾವು ಅಂಚಿನೆ ಮನೋಡಾವು ನಮಕ್ ಓಲು ಬೇದಂಡು ತಿಬಾರದ ಉಳ್ಳಾಯೆ ಎಂಗ್ಲ ತಿಬಾರದ ಕೊಡಮಂದಾಯೆ ಉದ್ಯಾವರದ ಅರಸು ಮಂಜಿಷ್ನಾರು ನಮ್ಮ ಪನೊಳ್ಳಿ ವೇಲ್ದ ಅಪ್ಪೆ ಕಲ್ಲುಟ್ಟಿ ಅದೇ ಒಂದೇನು ಬರೋ ಎಂಕಲ್ನ ಮನಸ್ಸು ಒಪ್ಪುಜಿ ಎಂಕುಲ್ ಚಿತ್ತೊಳೊಂದು ಲೆಪ್ಪುನು ಉದ್ದಾರ ಎರಡು ಪಕ್ಕದ ಸ್ಥಳತ ಚಿತ್ತೊಳೊಂದು ಲೆಪ್ಪುನು ಇತ್ತ ಉಳ್ಳಾಲ ಉಳಿಯದ ಅಪ್ಪೆ ಉಳ್ಳಾಲ್ತಿ ಅವೇ ವೇದಿಕೆಡು ಬನ್ನಾಗ ಅಪಗ ಕುಡಂಜನ ಬಂಡೇರು ಒಂಜಿ ಪ್ರಖ್ಯಾತೇರೆ ಬಂಡೇರು ಅಪಗ ನನ್ನ ಐತಾಲ್ರಿನ ಪುದಾರ ಪಗ ಪೊಡ ಉಂಟು ಐಕ ಅರ್ಥಜ್ಜಿ ಉಳ್ಳಾಲದ ಉಳ್ಳಾಲ್ತಿನ ಧರ್ಮಾರ ಸೇರಿನ ಎಂಗ್ಲು ಬೂತೊಳೊಂದು ಲೆಪ್ಪೆರೆ ಹಾಪುಂಡ ಒಪ್ಪೆರೆ ಹಾಪುಂಡ ವಾಕಾರಣಗಳು ಯಾನು ಒಪ್ಪುಜಿ ಬೊಕ್ಕ ಇತ್ತೆ ಪುರ ನಮ್ಮ ದೈವಳನ್ನು ತುಂಡು ಬೂತೊಳೊಂದು ಆತ ಒಂದು ಅಕ್ಷಮ್ಯ ಅಪರಾಧ ತುಂಡು ಬೂತೋಳು ಎಂಗ್ಲ ಬ್ರಹ್ಮಬಲ ಅಂಡಿಲ್ಲ ತುಂಡು ಬೂತ ಕಲ್ಲುಟ್ಟಿ ತುಂಡು ಬೂತ ಎಂಚಿನ ತುಂಡು ಬೂತ ಒಯ್ತ ತುಂಡು ಎಂಕ ಅರ್ಥ ಆಗುದು ಕನಕದ ತುಂಡ ಅತನ ಕೋರಿದ ತುಂಡ ಮಾಸದ ತುಂಡ ಒಂದು ಅರ್ಥ ಆಗುದು ತುಂಡು ಬೂತ ಅದು ದಯಾನಂದಣ್ಣ ನೆಟ್ಟಿ ವಿಚಾರ ಏನ ಪನ್ನಾಗ ನೆಟ್ಟು ಈ ಆರಾಧನೆ ಏರು ಮಲ್ಪೇರು ಅಕ್ಕುಲು ದ್ವಂದ್ವ ನಿಲುವು ಮಲ್ಪನತ್ ನಮ್ಮಂಚಿನ ತೆರೆದಿನ ಅಕ್ಕುಲು ನೆನ್ ದ್ವಂದ್ವ ಕನಪಿ ಕನಪುನಿ ತಪ್ಪು ಏರ್ನ ನಮ್ಮ ಅಕಲೆಗೆ ಪಾಪ ಅಕಲೆಗೆ ದೈವ ಪಂಡಲ ಅಕ್ಕುಲು ಸತ್ಯನೆ ಭೂತ ಪಂಡಲ ಸತ್ಯನೆ ನಮ್ಮಂಚಿತ್ತನೆ ಈ ಒಂತೆ ತೆರೆದಿನ ಅಕ್ಕುಲು ಪೂರ ಕುಲ್ದು ಅವು ದೈವತ್ಯ ಅವು ಭೂತ ದುಂಬಾರ ಆಲದ ಮರಕ್ಕೆ ಸುತ್ತು ಬೈದಿನಿ ಇಕ್ಕುಲು ಇತ್ತೆಲ್ಲ ಆಲದ ಮರಕ್ಕೆ ಸುತ್ತು ಬರೋಡು ಬನ್ಪಿನ ಅಕ್ಕುಲು ಒಲ್ಲೇರು ಎನ್ನ ಅಜ್ಜ ಆಲದ ಮರಕ್ಕೆ ಸುತ್ತು ಬೈದಾರೆ ಇರ್ಲೈತೆ ಸುತ್ತಬಲ್ಲಿ ಆಲದ ಮರಕ್ಕೆ ಪನ್ಪಿನ ಕುಳ್ಳೆ ಇತ್ತೇವೇನ ದಯಾನಂದ ಕತ್ತಲ್ ಸರ್ ಕಿಶೋರ್ ಆಡ್ ಜನ್ನನ್ಯಾಡ ಆಲದ ಮರಕ್ಕೆ ಬೊಡ್ಚ ಅಶ್ವಥ ಮರಕ್ಕೆ ಸುತ್ತಬಲ್ಲೆ ಬಂದಾಗ ಅವಿನ ವಿರೋಧಿಸೋಣ ಕಿಶೋರಣ್ಣ ಇತ್ತ ದೈವದ ಕಲ ಮಸ್ತು ಶುದ್ಧ ಆತಂಡು ಒಂತೆ ಕಟ್ಟುಪಾಡು ಫೋಟೋ ಕೈಕ್ ಬರಿಯಲ್ಲ ಇತ್ತದ ಜವಣರು ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ದುಶ್ಚಟ ಮಲ್ಪಂದೆ ಆತ ನಿಷ್ಠೆಡ್ ಆತ ಪೊರ್ಲುಡು ಕೆಲಸ ಮಲ್ಬೇರೆ ಒಂಜಾತ ಇತ್ತ ಯುಗ ಬದಲಾತಂಡು ಅಕ್ಲೆಗಳ ಪಾಪ ಮಾತಲ ಜ್ಞಾನ ಇಪ್ಪುಜಿ ಒಯ್ಟ್ ಸರಿ ಉಂಡು ಬನ್ನೆ ಖಂಡಿತ ವಿಭಾಗ ಸರಿ ಉಂಟು ಬಲ್ಲೆ ಮಾತ ವಿಭಾಗ ಈತ ತಿದ್ದುಪಡಿ ನೆಟ್ಟು ಪನ್ಪೆ ಎಂಕ್ಲ ತುಂಬದ ಎನ್ನ ಪಪ್ಪ ರಾಜೇಂದ್ರ ಕಟ್ಟೊಂದಿಪ್ಪನಾಗ ಎಂಕ್ಲ ಊರುಡು ಒಂಜಿ ಕ್ರಮ ಉಂಟು ಅಜ್ಜಲು ಪದ್ಧತಿಂದು ಅವು ಪಪ್ಪ ರಾಜೇಂದ್ರ ಕಟ್ಟನವಾಗ ಪಂಜುಲ್ಲಿಗೆ ಬಾಕಿ ದೈವಗ ಮಾತ್ರ ಪಪ್ಪ ಕಟ್ಟರು ಕಲ್ಲುಟ್ಟಿಗೆ ಮಂತ್ರ ದೇವತೆಗೆ ಗುಲಿಗ ಮಾತ್ರ ಕಟ್ಟೆರಿಜ್ಜಿ ಮುಡಿಯರ್ನ ಅಪ್ಪಗ ಊರ್ದಾಕ್ಲು ಬತ್ತದು ವೀಲೆ ಕೊರಿಂತೇರು ಈ ಪಂಜುಲಿ ಕಟ್ಟೋಡು ಬೊಕ ಕಲ್ಲುಟ್ಟಿ ನಿನ್ನ ಮೆಗ್ಗೆನ ಕಟ್ಟಾವಡು ಪಂಡದ ಮಾತ ಕೊರ್ದು ವೀಲೆ ಕೊರ್ದು ಒಂಚೂರು ಬಾಜಲು ಅಮ್ಮೇರೆ ಪಪ್ಪ ಕಲಿಪರ ಅಂತೇರಿ ಬಾಜಲು ಚೂರು ಕಮ್ಮಿ ಅನ್ಕೊಡು ಅಂತ ಪಂಡ ಅಂತೇರಿ ಆಕ ಪಪ್ಪ ಆವು ಪಂಡದು ನೇಮ ಆಟು ಸುದಂತ ಇತ್ತೇರಿ ಎಂಕಲ ಪಪ್ಪನ ಕಾಲ ಕರಿಂಡು ನೇಮ ಮಲ್ಪವನಕಲ್ಲ ಕಾಲ ಕರಿಂಡು ಆಕ ಪಪ್ಪನ ಜೋಕುಲು ಎಂಕುಲ್ಲ ನೇಮ ಆಟನ ಜೋಕುಲು ಆಕಲ ಅಲ್ಪ ನೇಮ ಅವೇ ಆವೊಂದುಂಡು ಇತ್ತೆ ಬತ್ತೇನು ನನ್ನ ಆನಂದನಡ ವೀಲೆ ಕೊರ್ಪೇರಿ ಕೊರ್ನಾಗ ಅನ್ಪೇರೆ ಆನಂದ ನೇಮ ನಿನ್ನ ಅಮ್ಮೇರೆ ಕಟ್ಟು ಇಂತ ನಾವು ಪಂಜುಲಿಗೆ ಕಟ್ಟೋಡು ಈ ರಾಜ್ಯಂದೇ ಕಟ್ಟನೈ ಬುಕ್ಕ ಕಲ್ಲುಟ್ಟಿಗೆ ನಿನ್ನ ಮೆಗ್ಗಿ ಜನ್ನಿ ನೇಮ ಅಡ್ಡೆ ಹಾಕೊಂಡು ಆಯ್ನ ಕಟ್ಟಾಡು ಬುಕ್ಕ ಗುಲ್ಲಿಗಾಗ ಬುಕ್ಕ ಕಟ್ಟಾಡು ಬಂದು ವೀಲೆ ಕೊರ್ಪೇರು ಕೊರ್ದಾದೆ ಎನ್ನ ಅನ್ನೆ ಮನ್ಪಿ ನೇಮ ಮತ ಈ ಇಂಚಿನ ಮತ ರೆಡಿ ಆವಡು ಈತ ಮತ ಸಾಮಾನು ಮತ ಪಟ್ಟಿ ಮತ ಕುರ್ದ ಅದಕ್ಕೆ ನೀವು ದನಿಕಲೆ ನಿಕ್ಲಲ್ಪ ನೇಮ ಆಯ್ತು ಎಲ್ಲ ಅಂಜಿ ಬಂದ್ಕೊಂಡು ಎಂಕುಲೆಟ್ ಗಂಗಾಸರ ಬರ್ಪಣ ಕ್ಲಿಯರ್ ಲೆಜ್ಜಿ ನಿಕ್ಕುಲ್ಲ ಗಂಗಾಸರದೊಂಜಿ ಆನಿ ಕೊನರ ಬಲ್ಲಿ ನೇಮ ಬಿರಿದು ಮರದೇನು ಭೂತ ಮಲ್ಪರತ್ತ ಅಪ್ಪಗ ನಿಕ್ಲಿ ಏಪಲ ಏತ್ತಲ ಬನ್ಪುಲಿ ಎಂದು ಪನ್ಪುಣ ಪಾತ್ರ ಉಂಟು ಅಮ್ಮೆರ ಕಾಲುಡು ಎಂಕ್ಲೆಗೆ ಪಣ ಅಂತೇರಿ ಇತ್ತೆ ನಮ್ಮನ ಕೆಲವು ತೂತಿನ ಹಿರಿಯರು ಈ ಕುಡ್ಡು ಪಂಬದೇರ್ನ ಚಿತ್ರ ಮಲಮಲ್ಲ ದೈವ ನಾಟಕರೆ ಅಕ್ಕಲು ಈ ನುಡಿಟ್ಟು ಓಲ್ಲ ಒಂಜಿ ಭೂತ ಪನ್ಪೆಚ್ಚುತ್ತನ ಪದ ಅಕ್ಕಲು ಬಲಕ್ಕೆ ಮಲ್ತಿನ ಹೆಜ್ಜಿ ನಿಕುಲು ನಮ್ಮೆಂಚಿತ್ತನ ದೈವ ಇತ ಆ ಪುರ್ತುಡು ಅಕ್ಕಲು ಹಿರಿಯರ್ನಕುಲ್ಲ ಪಂತಿನ ದೈವ ಅಂದೆ ಅಕ್ಕಲು ಭೂತ ಪನ್ಪಿನ ಬಲಕಿನ ನಿಕುಲು ನಮ್ಮೆಂಚಿತ್ತನ ಭೂತ ಅಂದು ಇನಿ ಎಂಕುಲು ಕೇಂದಿನ ಮಟ್ಟೆಡ್ ಒವೇ ಒಂಜಿ ಮಲಮಲ್ಲ ಕೋಲ ಕಟ್ಟು ನಕುಲ್ಲ ಅಕಲ್ ನಾ ನುಡಿಟ್ಟು ದೈವದ ನುಡಿಟ್ಟು ನಿಕುಲು ನಮ್ಮೆಂಚಿತ್ತನ ಭೂತ ಪನ್ಪಿನ ಪಾತೆರ ಬೈಜಿ ನಿಕುಲು ನಮ್ಮೆಂಚಿತ್ತನ ದೈವ ನಿಕಲ್ನ ದೈವ ಯಾನ ನಂಬಿನಂಚಿತ್ತನ ನಿನ್ನ ಸತ್ಯಗ ಸತ್ಯ ಮೇರೆ ನಮಸ್ಕಾರ ಏರು ಪಾತೆರಂದೆಲ್ಲ ರೋಲ್ತರದು
ಹಲೋ ನಮಸ್ತೆ ವಾಮಂಜೂರದ ಜಯಂತಿ ದಾಮೋದರ್ ನಮಸ್ಕಾರ ನಮಸ್ಕಾರಮ್ಮ ಬನ್ಲೆ ಜನ್ನಣ್ಣೆಲ್ಲರು ಮೂಜ್ ಜನಕ್ಲ ನಮಸ್ತೆ ನಮಸ್ತೆ ಅಮ್ಮ ನಮಸ್ತೆ ಎನ್ನ ಅಂಜಿ ಪ್ರಶ್ನೆ ಉಂಡು ದಯಾನಂದಣ್ಣ ಪಲ್ಲೆಣ್ಣ ಎಂಚಿನ ದುಂಬುದ ಪಲ್ಲೆಮ್ಮ ಕಾಲೋಡ್ ದಿಂಚಿದ ದೈವದ ಕೊಡಿಯಾಡಿಟ್ಟು ತರೆ ಕೊಂಜಿ ಬೈರಸ್ ಸೊಂಟ ಕೊಂಜಿ ಬೊಲ್ದುದ ಮುಂಡು ಒಂದು ಆಯ್ ಏತ್ ಮಲ್ಲಾರ್ದ ಬತ್ತಿನ ತಿರ್ತು ಚಾಕಿರಿ ದಯ ಮುಟ್ಟಲ್ಲ ಅವನೇ ಮಲ್ಪೋಡು ಅಂದ್ ಪ್ರತಿ ಬರಿಲ್ಲ ನಿಕ್ಕುಲು ನಿಕ್ಲೇನ್ ಬನ್ನತ್ತೆ ಅಲ್ಲ ಬಾಕಿದ ಚಾಕಿರಿ ದಕ್ಕಲು ಬರೋಲ್ಲೇ ಇರದೆ ಅಂದ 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 ಮಾತೇರಿಲ್ಲ ನೇಮ ಕಟ್ಟು ನಕ್ಲೇರ್ದು ಇಂಚದ ಈ ತರ ಮಾತ ಅಮ್ಮ ಇರ ಬುದರ್ದಾದ ಬಂಡಾರ ಬಲ್ಲೆ ಜಯಂತಿ ಜಯಂತಿ ಬಲ್ಲ ಓಮಂಜೂರಡ್ದು ಎನ್ನ ಅಂಜಿ ಪ್ರಶ್ನೆ ದಯಾನಂದಣ್ಣ ಇನಿ ಆ ಡ್ರೆಸ್ ಪೂರಂಡತಿ ಕಲ್ಲರ್ ಚೇಂಜ್ ಬೈದನು ಪೂರ ಇನಿ ಯಾನ್ ದೈವದ ಕೊಡಿಯಾಡಿಟ್ಟು ಎನ್ನ ಲೆಕ್ಕೊಡು ತರೆ ಕೊಂಜಿ ಮುಂಡಾಸಲ ಸೊಂಟದ ಜಯಂತಿ ಅಕ್ಕ ಇರು ಫೋನ್ ದಿ వచ్చిరడ పాతేరుగా ತುಲೆ ದುಂಬಿ ಎಂಚಗೆಂಡ ಈ ತರೆಕ್ ಮುಂಡಸ್ ಕಟ್ಟುನೆಟ್ಟು ರಡ್ಡುನ ಕಡೆಟ್ ವ್ಯತ್ಯಾಸ ಉಂಡು ಕೆಲವು ಕಡೆ ತರೆಕ್ ಮುಂಡಸ್ ಕಟ್ಟದ ಐವದೆದುರು ಬುಳ್ಳೆದ ಪೆರಂಡು ಕೆಲವು ಕ್ಷೇತ್ರಗಳು ವ್ಯತ್ಯಾಸ ಉಂಟು ತರೆಕ್ ಮುಂಡಸ್ ಕತ್ತುಂಡ ದೆಪ್ಪವರ ಕಿಚಿಕಿಲಾಟಿ ಬತ್ತುಡು ಉದ್ಯಾವರ ಮಾಡದ ಅರಸುಲ್ನ ಎದುರು ತರೆಕ್ ಮುಂಡಸ್ ಕಟ್ಟರೆ ಇಜ್ಜಿ ಎಗ್ಲ ಪೆರಡು ಕಾವಂದೇರು ತರೆಕ್ ಮುಂಡಸ್ ಕಟ್ಟರೆ ಪ್ರಾದೇಶಿಕ ಭಿನ್ನತೆ ಉಂಡು ಆಂಡ ಈ ಪುಗೆಲ್ಗೊಂಜಿ ಬೈರಸ್ ಪಂಡ ಸೆರಂಗ್ ಬತ್ತ ನಟ್ಟೆರೆ ಆ ಪೊಂಜನ ಕಿಲ್ಡಲ ಬೋಡು ಪೊಂಜನ ಕಿಲ್ಡಲ ಬೋಡು ಅಂಜನ ಕಿಲ್ಡಲೆ ಬೋಡು ಪೊಂಜನ ಕಿಲು ಅಂಜನ ಕಿಲ್ಡಲ ಇಂಚ ಇಪ್ಪು ನಾವು ಈರ್ನ ಬಾರಿ ಪೊರ್ಲುದ ಬಾತೆರ ಒಂದು ಆರೋಗ್ಯಕರ ಪ್ರಶ್ನೆ ಬದಲಾವಣೆ ಅಂದ್ ದುಂಬೊಂಜಿ ಮುರಣಿ ಮೂಲು ದೈವದ ಕಲಟು ಕುಲ್ನಾರ ಬಂಡೇರು ಎನ್ನ ಅಮ್ಮೆರ ಎರ ಪನ್ನಗ ಆರು ಬುಲೆನ ಕೊರೆ ಕಟ್ಟೊಂದಿಪ್ಪು ಅವು ಸೆರಂಗ ಬಾಡ್ದು ಬತ್ತಿಜಿಡ ಅತನ ಸಾಲ ಬತ್ತಿಜಿಂಡ ಬುಲೆನ ಕೊರೆ ಸೀರೆ ತುತ್ತದೆ ಬೋಡು ಒಂಜಿ ವೇಳೆ ಆಕುಲು ಸೀರೆ ತುತ್ತೆರ ಅನಾನುಕೂಲ ಅಂಡ ಅತಕ್ಕ ಒಂಜಿ ವೇಳೆ ಸೀರೆ ತುತ್ತೆರ ಅನಾನುಕೂಲ ಆದ ಬತ್ತಿತ್ತೆರಡಲ ಹೊರನೆ ಆಪುಜೆ ಅಪ್ಪಗ ಒಂಜಿ ಪುಗೆಲ್ಡೊಂಜಿ ಸಾಲ ಅಂಡ ಬೋಡು ಸೆರಂಗ ಸಾಲ ಅಂಡಲ ಬೋಡು ದಾಯಂದು ಬಂಡ ಸಾಲ್ ಬತ್ತದೇ ಪ್ರಸಾದ ಎಂಕುಲ್ತೆ ತೋನಡು ಗಂಧ ಸ್ವೀಕಾರ ಮನ್ಪೋಡು ಎಡ್ಡೆ ಪ್ರಶ್ನೆಗೆ ಜಯಂತಕ್ಕ ನೆಕ್ಕೊಂಜಿ ಅರ್ಥಲುಂಡು ಚೇಂಜ್ ಆತನು ಐಕ್ಯಾನು ಏಪೋರ್ದು ಚೆನ್ನ ಇನ್ನೊಂಜಿ ಪ್ರಶ್ನೆ ಇತ್ತನು ಕೇಳೋಡು ಒಂದೊಂಜಿ ಪಾಠ ದಾದ ಗೊತ್ತುಂಡೆ ಜಯಂತಕ್ಕ ಇತ್ತ ಈರು ಒಂಜಿ ಅಪ್ಪೆ ಈರಗೊಂಜಿ ಜೋಕುಲುಲ್ಲೆರು ಈರು ಲೆತ್ತೊಂದು ಬೋನಗ ತೂಲಮಗ ಒಂಜಿ ಸಾಲ ನಿನ್ನ ಪುಗೆಲ್ದಿಪ್ಪಡು ಈರೊಂಜಿ ಪನ್ನಡು ಅಂಚ ಪತ್ತೊಂದು ಬೋನಗ ನಂಗೆ ಕೊಂಜಿ ಬಿಲೆ ಬರ್ಪುಡು ಆಕಲೆ ಪಾಠ ಬಾರಿ ನಮ್ಮ ಆಲೋಚನೆ ಮಲ್ಪನ ವಿಚಾರ ನೆಟ್ಟೆ ನಮ್ಮ ದೈವಾಲಯದ ಕಸುಬ್ ಮಲ್ಪನಕುಲು ಒಂಜಿ ಪುರಂಜವು ಜಯಂತಕ್ಕ ನಂಚಿನ ಒಂಜಿ ಪುರಂಜವು ದೈವಾಲಯದ ಕೊಡಿಯಡಿಟ್ಟು ಆ ಪಿಂಚಿತ್ತಿನ ಆತ ಪೊರ್ಲುಡು ಗಮನಿಸವಿರಂದಾಂಡ ನಮ್ಮ ಐತ ಬಗ್ಗೆ ಆಲೋಚನೆ ಕಿಶೋರಣ್ಣ ನಲ್ಲಾತ ಪಾತೆರ್ಗ ನಮಕ್ ಬಾರಿ ವಿಶೇಷವಾದ ಮಸ್ತ್ ಜನ ಕಾರ್ಯಕಾಲ ತಂದುಳ್ಳೇರು ನಲ್ಲಾತ ಪಾತೆರ್ಗ ಒಂಜಾತ ಸಮಯ ಉದ್ದಗೊಳ್ಳ ಅವಕಾಶ ಉಂಡು ಒಂತೆ ಕಡಿಸಿದ ನಮ್ಮ ದೈವದ ಕಾಲ ಕಾರ್ಯಕ್ರಮ ಬರ್ಕ
ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಅಂಚನೆ ತೇಜಸ್ವಿನಿ ಆಸ್ಪತ್ರೆ ಸಂದಾಯಿತ ಮಲ್ಪನಂಚಿತ್ತಿನ ದೈವದ ಕಲ ಕಾರ್ಯಕ್ರಮಕ್ಕೂ ಕೂಡ ನಮ್ಮ ಕಡೆ ಎತ್ಕೊಳೋದಿಲ್ಲ. ನಮ್ಮೊಟ್ಟಿಗೆ ಜನ್ನ ಬುಡೋಳಿಲ್ಲರು ಐತೊಟ್ಟಿಗೆ ಕಿಶೋರಣ್ಣೆ ದೆಪ್ಪನಿಗುತ್ತುಳ್ಳೇರು ದೈವದ ಕಲಟ್ ಜವಣರು ಪಾತ್ರಿಲು. ನಮಸ್ಕಾರ, ಏರು ಪಾತ್ರೆಂದೆಲ್ಲರೂ ಹೊಲ್ತರದು ಟಿಪೇಶ್ ಸ್ವಾಮಿನ ಅದ್ಯ ಪಾಡಿಡುದು ಸರ್. ಪಲ್ಲೆಣ್ಣರೆ ಅನ್ನ ಎಂಜಿನ ಗೊತ್ತುನ ಎನ್ನ ಒಂಜಿ ಯಾನಿದ ಕದ್ರಿ ಕಂಚಿ ದೀಪದ ಬನ್ನಟ್ಟು ಒಂದು ಚಾಕ್ರಿ ಮಲ್ತೊಂದುಲ್ಲೆ ಅಲ್ಪ ನಮ್ಮ ಐತೆ ಬೆಂಗಳೂರು ಬ್ರಹ್ಮ ಕಲಶಪುರ ಮಲ್ತದ ಒಂಜಿ ವರ್ಷ ಆಂಡ ಎಂಗ್ಲು ನೇಮ ಮಲ್ದ ಜಾಯ್ತು. ನೇಮ ಮಲ್ದ ಒಂಚೂರು ಹಣಕಾಸದ ಒಂಚೂರು ತೊಂದರೆ ವೈಕಣ್ಣ ನಮ್ಮ ನೆಕ್ ಅಲ್ತ ಕಂಚಿ ದೀಪಲ ಬನ್ನೊಂಡದ್ದು ದಯನನ್ನ ಅಂದೆ ಕಂಚಿ ದೀಪಲ ಬನ್ನಟ್ಟು ಎಂಗ್ಲು ಬ್ರಹ್ಮ ಕಲಶ ಮಲ್ದ ಅಂದೆ ಮರಳು ದುಮಾವತಿ ಬೊಕ್ಕ ಮೈಸಂದಾಯ ಬೊಕ್ಕ ಎಂಕಲ್ ಅಮೀನ್ ಕುಟುಂಬದ ಸಂಬಂಧಪಟ್ಟ ದೈವಲುಲ್ಲ ಅಲ್ಪ ಸರಿ ಸರಿ ಅಂದ ಐಟಿ ಅಂತ ಆಂಡ ಎಂಕುಲಿತ ಅಲ್ಪ ಎಂಕುಲು ನೇಮ ಮಲ್ತೆ ದಾಗದಿಂದ ಒಂಚೂರು ಕಾಸ್ತು ಒಂಚೂರು ಅಡಚಣೆ ಉಂಡು ಸರಿ ಆಂಡ ಎಂಕುಲಿತ 5 ವರ್ಷ ಅಲ್ಪ ದೈವ ಅಂದು ಕೊಡ್ತಾನೆ ಹೌದು ತೊಂದರೆ ಉಂಡ ಇಟ್ಟದಲ್ಲ ಅಣ್ಣನ ದಾಲ ತೊಂದರೆಜ್ಜಿ ಯಾನು ಸುರು ಬಂಡ್ಪಿನಿ ಸುರುಕು ನಂಕ ಆತ್ಮಸ್ಥೈರ್ಯ ನಂಬಿನಂಚಿತ್ತನ ದೈವಳನು ಬಾರಿ ಶ್ರದ್ಧೆಡು ಅಜೀರ್ಣಾವಸ್ಥೆನ ಜೀರ್ಣೋದ್ಧಾರ ಮಲ್ತಲೆ ಪೊರ್ಲು ಕಟ್ಟಿಯರು ನಂಬಿಯರು ಆಂಡ ದಾಲ ದೋಷಜ್ಜಿ ಆಂಡ ಕಟ್ಟು ತತ್ತದಾರೆ ಎಂಚ ಕಟ್ಟು ಬಂಡಣ್ಣ ದೈವದೊಂಜಿ ಕಟ್ಟುಂಡು ಒಂಜಿ ಸಾನ ಜರ್ತದಾಯಿ ಬೊಕ್ಕ ಕೂಡ ಪುನರ್ನಿರ್ಮಾಣ ಆಪನಿ ಬನ್ನಗ ಒಂಜಿ ಅಮ್ಮೆರ್ನ ಬಲತ ತೊಡೆತ ನೆತ್ತೆರ್ದ ಬಿಂದು ಅಪ್ಪೆ ಗರ್ಭಗೂ ಸೇರಿದು ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಪಿಂಡಾಂಡ ಸೃಷ್ಟಿ ಆಯ್ಲಕ ಅವು ಲೋಕದ ಬೊಳುಪು ತೂದಾದು ಸುರುತ್ತ ಮಿರೆಪೇರು ಪರ್ಪು ನಡೆ ಒಂಜಿ ಆವರ್ತ ಅಂಚನೆ ದೈವದ ಸಾನ ಪೂರ ಕಟ್ಟದಾದು ನಿಕುಲು ಒಂಜಿಕೊಂಡೆ ಪೇರು ಕೊರ್ನಡೆ ಪೂರ್ಣ ಅಂದ್ ಲೆಕ್ಕ ಆಂಡ ನಿಕುಲು ಕಷ್ಟೋಡು ಕಾಸಿಜ್ಜಿ ಅತೆ ಅವೇನು ನಿಕುಲ್ ತುಲೆ ಬ್ರಹ್ಮಕಲಶ ಮಲ್ತಿಜಾರ ಮಲ್ತದಾದ ಅನ್ನದಾನ ಮಲ್ತಿಜಾರ ಬಾರಿ ಪೊರ್ಲಾಂಡ್ ಅನ್ನದಾನ ಮಲ್ತಿಜಾರ ಅನ್ನದಾನ ಮಲ್ತಾರೆ ಬ್ರಹ್ಮಕಲಶ ಬ್ಯಾಂಡ್ ಅಂತಾರೆ ಐದು ಕಿತ್ತಿನಂಚಿನ ಖಾಲಿ ನೇಮ ಕಟ್ಟನಕಲ್ಲ ಮಾತ್ರ ಅಂಜಿ ಎಂತೂ ಸಾಲ ಮೂಲ ಒಂತೆ ಹೆಚ್ಚಿಗೆ ಮಲ್ತುಂಡ ಒಂಜಿ ದೈವದ ನುಡಿ ಸತ್ಯದ ನುಡಿ ಸಾಯದ ಗಂಧ ಒಂಜಿಕೊಂಡೆ ಪೇರು ಕೊಡ್ದು ಎಂಗ್ಲ ಬ್ರಹ್ಮಕಲಶದ ಐಟು ನುಡಿ ಕಟ್ಟೆ ಉಂಡು ಆಯಾ ನ್ಯಾಯದ ಅಲಜ್ಜಿ ಬ್ರಹ್ಮಕಲಶದ ನೇಮ ಅತಿ ಸಂತೋಷಡು ಸ್ವೀಕಾರ ಮಲ್ತನಡು ಒಂದೊಂದು ಕಟ್ಟು ಇತ್ತ ಕಟ್ಟು ಕಟ್ಟಾತಂಡು ಈರೆಗೈಟು ದಾಲ ಭಯ ಬೊರ್ಚಿ ಪೋಡಿಗೆ ಬೊರ್ಚಿ ದುಂಬು ಆ ಸತ್ಯಳು ಯೋಗ ಕೊರ್ನಗ ನಿಕ್ಲಿಗೆ ಭಾಗ್ಯ ಕೊರ್ನಗ ಆ ನೇಮ ಕೊರ್ಲಿ ಸರಿ ಖಂಡಿತ ಈರ್ನದಾದ ಅವಳೊಂಜೀರ್ ಪೋಡಿಯರ ಬಲ್ಲಿ ಪೋಡಿಗೆ ಪಣ್ಣಗಿತ್ತೆ ನಮ್ಮನೆ ತಪ್ಪು ಪೋಡಿಗೆನ ಪಣ್ಣಗ ಒಂಜಿ ವರ್ಷ ನೇಮ ಕೊರ್ರೆ ಪೋಡಿಗೆ ಅತ್ತ ಹೇಗೆ ಒಂಜಿ ವರ್ಷ ನೇಮ ಕೊರ್ದು ಪೇರ್ ದೆತ್ತು ನೋಡ್ದು ಭಯ ಬನ್ಪೆ ಕುಡಾರ ಬರ್ಪೆ ಹೊಡ್ಸಲ್ ಹೆಂಗ್ ಕೂರೋಡು ಪೇರ್ ಪತ್ತೋಡ್ದು ಇದು ಜನಕಲೆಗೆ ಒಂದು ನಮ್ಮ ತಪ್ಪು ದಯಾನಂದನ ಒಂದು ಬಾರಿ ವಿಲ ಯಾಕ ಕೆಲವು ಸರಿ ಪಣ್ಪಾರೆ ಒಂದೇ ಬಗ್ಗೆ ಒಂಜಿ ತಿದ್ದುಪಡಿ ಮಲ್ಪೋಡು ಅಂದ್ರೆ ಈ ಮಾತಿರ್ಲನ್ಯ ಪನ್ಪಚಿ ಅಂಡ್ ಕೆಲವು ಇತ್ತೆ ನಮ್ಮ ಕೋಲ ಕಟ್ಟು ನಕ್ಕಲು ಅವಡು ಮಧು ತಕ್ಕಲು ಅವಡು ದರ್ಶನ ತಕ್ಕಲು ಆಡು ಒರಿ ಪಾಪದೇ ಒಂಜಿ ಪೇರ್ಪತಿ ಆಯ್ ಬ್ರಹ್ಮ ಕಲಶ ಮಲ್ತೆ ಪೇರ್ಪತಿನ ಸತ್ತಗ ಆಯ್ ಪೇರ್ ದೆತ್ತು ನೋಡ್ದು ಪನ್ಪಿನ ಪಾತ್ರ ಏನಪ್ಪ ನಂಗೆ ನನ್ನ ರಡ್ಡು ಕಾಲ ಇಂಕ ಪೇರ್ ಕೊರೋಡು ಪಂದ್ ಹೊಸತ್ತ ಬ್ರಹ್ಮಕಲಶ ಹೊಸ ಇಂಕ ನನ್ನ ರಡ್ಡು ಕಾಲ ಪೇರ್ ಕೊರೋಡು ನಿಕ್ಕುಲು ಅಂದ್ ಈ ಮಧು ತಕ್ಕುಲಿನ ಮಲ್ಪುನ್ ಬಣ್ಣಾಗ ದೈವ ಪಣ್ಣೇನ್ ಮಲ್ಪುಲೆ ಅಂತ ಅನ್ಪಿನ್ ದೈವ ಪಂಡ ನಿಕ್ಕುಲು ಕುರೋಡೆ ಬಂದೆ ಕುಡು ಅಂತೆ ಪೋಡಿ ಕಟ್ಟವನು ಆಯ್ ಪಾಪ ಪೋರ್ದೆ ಆಯ್ ಸಾಲೋಡು ಮಲ್ತೇನ ಮೂಲೋಡು ಮಲ್ತೇನ ಇಂಚ ಮಲ್ತೆ ಅವು ವಿಚಾರಣೆ ಬರ್ಪುಜೈತೆ ಆಯ್ ಪೇರು ಕೊರೋಡು ಬಣ್ಣದ ಅವು ಲಾಸ್ಟ್ ಒಪ್ಪಿನುವೆ ಪಾಪ ಒಂದು ಅಗತ್ಯ ಉಂಟಾ ಎನ್ನೊಂಜಿ ಪಾತರ ಇತ್ತೆ ಪೇರು ಕೊರ್ಪುನೆ ಬಂದ ಆಯ್ ಕೊರ್ಪುನೆ ದೈವದ ತೊನ್ನೆ ಒರಿ ಖರ್ಚು ಬತ್ತಿ 6 ಪಂಡೇರು ಬ್ರಹ್ಮಕಲಶ ಮತ ಬಂತೇರು ಅಂಡ ಆರು ದುಡ್ಡು ಮಲ್ತನೆ ಅವು ದೈವ ಪ್ರೇರಣೆ ದೈವ ಅನುಗ್ರಹ ಮಲ್ತನೆ ನೇಮಕ ಎತ್ತಿಜಿ ಪಂಡ ಯೋಗ ಇಜ್ಜಿ ನರ ತುಂಬ ಯೋಗ ಬತ್ತನ ಹುರುವೇರು ಇತ್ತೆ ಕೆಲವು ಕೊಟ್ಟು ಸಂಕ್ರಾಂತಿ ನೇಮ ಹಾಕೊಂಡು ಕೆಲವು ಕೊಟ್ಟು ಪ್ರತಿ ವರ್ಷ ನೇಮ ಹಾಕೊಂಡು ದೈವ ಆರು ಬಣ್ಪನೆ ನೇಮ ಕಟ್ಟದು ಎಂಕ್ ನನ್ ರಡ್ಡು ನೇಮ ಕೊರ್ಲಿ ಬಣ್ಪನ ಸರಿ ಆತ ಅವು ನರಮನಿ ಪನ್ಪುಣತ್ತು ಅವು ದೈವ ಪನ್ಪುಣೆ ದೈವ ಚಿತ್ತ ಅಂದ್ ಬೇತನೆ ಪುಂಡೆ ಸತ್ಯ ನಿಗಿರಿ ಪನ್ಲ ಸತ್ಯ ನುಂಡೆ ದೈವ ಚಿತ್ತ ಅಂದ್ ಬೇತನೆ ಉಂಡು ದೈವ ಪನ್ಪುಣೆ ಐತಿತ್ತೆ ನಮ್ಮೊಂಜಿ ಚರ್ಚೆ ಇತ್ತೆ ದೈವ ಬಂಡ್ ಮದಿಪು ಮಾಯ ನೀರ ಪೇರ ತೆನಸೆ ಬಂಗಾರ ಚರ್ಚೆ ಬಂಡ್ ಅಪ್ಪ ದೈವಂಜಿ ಬಂಡ್ಪುಂಡು ಅಪ್ಪಗ ನಮದಾದ ನೋಡು ಎಂಕಲ್ ಎನ್ನ ಎದುರುಡು ಪನ್ನಂದಾಂಡ ಈರ್ ಬಂಡ್ಪಾರ ಯಾನ್ ಪನ್ಪೇನೆ ಪಿರ ಎಂಕಲ್ ದಾದಗೆ ಈ ಕೆಲಸ ಮಲ್ಪಲಾಜ್ ಓ ದೈವಲ ಅವಡಿ ಉದಾಹರಣೆಗೆ ಎನ್ನಡು ಜುಮಾದಿ ಪಂಡ ಇಂಕ ಬರ್ಪೇರ ಅಡ್ಡ ಸರ್ಲ ಪೇರ್ ಕೊರೋಡು ಎನ್ನ ಸುರುತ್ತ ಪಾತೇರ ಏನಪ್ಪನ್ನಾಗ ಜುಮಾದಿ ಈ 1 ವರ್ಷ ಹಾಕಲು ಏತ ಸಾಲ ಮಲ್ದೇರೆ
ಅವೇನು ಪೂರ ಈ ಸಂದಾಲ ಬರ್ಪೇಡು ಸಾಕು ನಿಕ್ಕ ಪೇರು ಬರ್ತವೆ ಖಂಡಿತ ಖಂಡಿತ ಆ ನಿಜವಾದ್ಲ ಆ ದೈವದ ನುಡಿ ಆತನ ನಾಂಡ ಆ ಮಲ್ದಂಚಿತನ ಸಾಲೋಗ್ಲ ಅಜುಮಾದೇವನೆ ಒರಿ ಸಾಲ ಮಲ್ತದೆ ಒಂಜಿ ವರ್ಷದಲ್ಲೇ ಕುಡೋರಾಯ ಪೇರು ಬರ್ತಡು ಕೂಡಲು ಸಾಲನೇ ಮಲ್ಪುಣತ್ತದೆ ಜನನ್ನ ವಿಷಯಿಂಚಗೆಂಡ ನಮ್ಮೊಂದು 6-12 ಒಂಜಿ ಸೂಕ್ಷ್ಮಂಡು ಕೆತ್ತ ಇತ್ತಿನಾತ ಕೆತ್ತೋಡು ಏನೋ ಗೊತ್ತುಂಡೆ ಈರ್ನ ಅಂಚಿದ ಸೈಡ್ ಬಾರಿ ಕಮ್ಮಿ ಉಂಟು ಇಂಚಿದ ಸೈಡ್ ಇತ್ತೆ ಜಾಸ್ತಿ ಆಡ್ತಾನೆ ಒಂದು ಏನಾತನ ಪನ್ನಾಗ ಜನಕುಲು ತಿಳುಪು ನಡೆ ಮುಟ್ಟಾತನ ಒರಿ ಎತ್ತು ಬೇಜಾರಪ್ಪನ ಪನ್ನ ಒರಿ ಕೇಂದ್ರಂದ ಬರ್ಪಿನ ದೈವಡ ಇಂಕಿ ಬಂಗಾರದ ಮುಖ ಮಲ್ತು ಕೊರ್ಲ ಇಂಕಿ ಬಂಗಾರದ ತಲೆ ಬಟ್ಟಿ ಮಲ್ತು ಕೊರ್ಲ ಇಂಕಿ ಬಂಗಾರದ ಕರ್ಸಲೆ ಕೊರ್ಲ ಇಂಕ ಬೊಲ್ಲಿದ ಅನಿ ಕೊರ್ಲ ಹಾಯಿ ಪೂರ್ತಿ ಉಟ್ಪಿನು ಲಾಸ್ಟ್ಗೆ ఆయన ಪರಿಸ್ಥಿತಿ ಇಂಚಿನ ಆಯ್ಕೆ ಕೊರ್ಪಿನಂಚತನ ತಾಕತ್ತುಂಡ ಅತ್ತ ಆಯ್ ಮರಿ ಇತ್ತೆ ಉಂಜಿ 500 ಜನ ಸೇರ್ನೇಟೆ ಈ ಕೊಂಚ ಬೊಲ್ಲಿದ ಕರ್ಸಲೆ ಮಲ್ತು ಕೊರ ಬಂಡ ಆಯ್ ಮರ್ಯಾದೆಗೆ ಉಪ್ಪಿವೆ ಪಾಪ ಆವಿ ಕೊರ್ಪೆ ಬಂದು ಪೋಯಿನಾಗ ಬಕ್ಕ ಪೋಡಿಗೆ ಯಾನ ಅಜುಮದಿಗೂ ಇಜ್ಜಿಡ ಪಂಜುರ್ಲಿ ಕೊರ್ಪೆ ಬಂತೆ ಮರ ನನ್ನ ಏನ ಕೊಡ್ಜಿಡದ ಮಲ್ಪುಂಡು ಬಂದು ಇಂಚಿತ್ತಿನ ಅಗತ್ಯ ಉಂಟ ನಮಗೆ ಊಲ ದೈವಗೆ ಬೊಲ್ಲಿ ಬಂಗಾರದ ಅಗತ್ಯ ಬೊಲ್ಲಿ ಬಂಗಾರ ಕೇಂದ್ರ ಒಂದು ಸ್ಪಷ್ಟ ದೈವ ಅಲವುದ ಕರ್ಸಲೆ ಅಡ್ಕದ ಪೂ ತೋಟದ ಬಾಲೆ ಕೂಚಿದ ನೀರು ಬೊಲ್ಲಿ ಬಂಗಾರ ಇರಡ ಶಕ್ತಿ ಉಂಡ ಕೊರಡಿ ಜನನ ನೇಮ ಏರುಂಡು ಕಾಸಿತ್ತಿನ ಆಗ ಕುರುಡುಂದು ಆಸೆತ್ತಿನ ಖಂಡಿತ ಬದಲ ಆ ಪರಿಸ್ಥಿತಿನ ತೂದು ದೈವಪ್ಪ ನೋಡು ಕಷ್ಟ ಕಾಲೋಡು ಕುಡರಾಯಣ ಮಿತ್ತ ಪುದೇನು ತುಂಬ ಉಣಚಿತ್ತನ ಕೆಲಸ ಆರೆ ಬಲ್ಲಿ ದೈವಾರಾಧನೆ ಬೆಂದಿನೆತ್ತ ಬತ್ತ ಅಂದು ದೆತೊಣಿಜಿನ್ನ ಅವು ತಪ್ಪುಲ ದೈವ ಒಂಜಿ ಪರಕೆ ಬಂಡ ಇಂಚಿತ್ತೆ ಬ್ರಹ್ಮ ಕಲಶಾಯನ ಬಿರಕ ನೇಮ ಕುರುಡ ಅವು ಕಟ್ಲೆ ಅವು ಕುರುಡೆ ಅವೇ ಕೊರ್ರೆ ಬಲ್ಲಿಂದ ಮೂಜು ವರ್ಷ ಕೊರ್ಲ 5 ವರ್ಷ ಕೊರ್ಲ ಪಕ್ಕೆ ಇನ್ನೊಂಚಿತ್ತನ ತಪ್ಪು ಎನ್ನ ಅಭಿಪ್ರಾಯ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಯೋಗ ಎತ್ತಂಡ ಭಾಗ್ಯ ಎತ್ತಂಡ ಕೊರ್ಲಿ ಪ್ರಶ್ನೆ ಬೇಕು ಕಿಶೋರಣ್ಣ ಕಾರ್ಯಕ್ರಮದ ಅಕೇರಿಗೆ ಬೈದೆ ಜನನ ಬಾರಿ ವಿಶೇಷವಾದ ಚಿತ್ತನ ಕಾರ್ಯಕ್ರಮ ಜವಣರೆ ಪಾರ್ಡ್ ಈರು ಬೈದರೆ ಬಾರಿ ಎಡ್ಡೆ ದೈವದ ನಿಷ್ಠೆಡೆ ಕೆಲಸ ಮಲ್ತೊಂದುಳ್ಳಾರೆ ಅಂಚಾದ ಈರು ದೈವಾರಾಧನದ ಕಲತ ಹೊಸ ದೈವದ ಕಲಾವಿದರಿಗೆ ಎನ್ನ ಅಭಿಪ್ರಾಯ ಬಂಡ ಅವು ಎಂಕ್ಲೊಂಜಿತ್ತೆ ಎಂಕ್ಲೊಂಜಿ ಗ್ರೂಪ್ ಉಂಡಿತ್ತೆ ಯಾನ ದೈವ ಕರೆಕ್ಟ್ ಯಾನ ಜವನೇನೆ ಎಂಕ್ಲೊಂಜಿ ನಿಯಮ ಅಂತಂದ ಎಂಕ್ಲೊಂಜಿ ಆ ಏರಿಯಾದಾಕಲು ಎಂಕಲ ಕುಟುಂಬದಾಕಲು ಅಂಗಿ ಪಾರ್ದು ಎಂಕುಲು ದೈವ ಚಾಕು ಒಂದು ಸಿರಿ ಮುಟ್ಟೋಡಂಡ ಅಂಗಿ ಪಾರ್ದು ದೈವ ಚಾಕಿ ಮಲ್ಪೆರಜ್ಜಿ ಯಾರು ಮಲ್ಪುಜಿ ಎನ್ನೊಟ್ಟಿಗೆ ಅಂಗಿ ಪಾರ್ದು ದೈವ ಚಾಕಿ ಮಲ್ಪಣೆ ನಾಲ್ಕು ಲೆತ್ತೊಂಜಾನು ಎನ್ನೊಂಜಿ ಕ್ರಮ ಬುಕ್ಕ ಸಮಯ ಸರಿಯಾದ ದೈವದ ಚಾಕರಿ ಹೋಗ್ಪುಣಿ ದೈವದ ಚಾಕರಿ ಸಮಯ ಸರಿಯಾದ ಮಲ್ಪುಣಿ ದೈವದ ಕಟ್ಲೆ ಎತ್ತುಂಡ ಆ ಕಟ್ಲೆ ಪ್ರಕಾರ ಮಲ್ಪುಣಿ ಬುಕ್ಕ ಸಂಧಿ ಪಾರ್ದನವು ಉಂಡ ಅವೇನು ಆ ದೈವಗೂ ಆ ಸಂಧಿ ಅವೇನು ತೆರಿಯೊಂದು ಹಿರಿಯಾಕಲ್ಲ ತೆರಿಯೊಂದು ಅಯ್ಯನ ತೆರಿಪುಣ ಮಾತ್ರ ಅಳವಡಿಕೆ ಮಂತೊಂದು ಬುಕ್ಕ ಎಂಕುಲೊಂಜಿ ಕಟ್ಟುಪಾಡು ಎಂಕಲ ಕುಟುಂಬದ ಒಂಜಿಂಜಿ ಓ ಇಂಚ ಕಟ್ಟು ಎಂಕಲ ರಾಜ್ಯದೇವ ಕಟ್ಟನಕಲ ಒಂಜಿ ಕ್ರಮ ಉಂಡು ಆ ಸಿದ್ಧಾಂತ ಎಂಕ ನನರ ಪಂಡ್ರಜ್ಜಿ ಎಂಕಲೆ ಪಪ್ಪರ್ದಕ್ಕೆ ಅನ್ನರ್ದಕ್ಕೆ ಎಂಕ ಬಿಗ್ಗಿ ಎರಡದಕ್ಕೆ ಎನ್ನ ಜೋಕುಲು ಎರಡದಕ್ಕೆ 60 ಮಂತಂ ಪೋಪುಣಿ ಆ ಸಿದ್ಧಾಂತನ ಬಿಡ್ರಜ್ಜಿ ಬುಕ್ಕ ಒಂಜಂಗೆ ಜವನೇರ ಕೊಂಚ ಕಿವಿ ಮಾತು ಬಂಡ ಮೊಬೈಲ್ ಇಂದಿರ್ದು ದೂರ ಬೋಡು ಎನ್ನೊಂದು ಅಭಿಪ್ರಾಯ ದೈವದ ಕಲೆಕ್ಟ್ ಮೊಬೈಲ್ ತಾನು ಉಪಯೋಗ ಮಲ್ಪರಲ್ಲಿ ನಾನೊಂದು ಉಪಯೋಗ ಮಲ್ಪ ಬಂಡ ಯಾನು ಪನ್ಪೆ ಕೆಲವು ಸಮಿತಿದ ನೇಮೋಡು ಪನ್ಪೆ ಏರಲ್ಲ ನಿಕ್ಕಲು ದುಡ್ಡು ಕೊಡ್ದು ನಿಕ್ಕಲು ವೀಡಿಯೋ ದಾಖಲೆ ಕೊನಪ್ಪ ಅಂದ ಮಲ್ಪಲಿ ಮಾತೆಲ್ಲ ಬರ್ತದೆ ವೀಡಿಯೋ ಬರ್ತದೆ ಪ್ರತಿಯೊಂದು ಕೈಡ್ಲ ಆಯ್ತು ಹ್ಯಾಂಡ್ ಸೆಟ್ ಮೊಬೈಲ್ ಉಂಡು ಬತ್ತು ಮಾತೆಲ್ಲ ಬತ್ತು ಪಟ ತಿಪ್ಪಣೆ ದುಂಬದ ಕಲೋಡಿ ಇಂಚ ಮಂಡಿ ಆನೆ ಪಪ್ಪನೇ ಮಾಟು ಪಡುತ್ತೆ ಮಾತೆಲ್ಲ ಬರ್ತದೆ ದೈವ ಬಂದಾಗ ಲಕ್ಕದು ಉಂಟು ಕೈ ಮುಗಿಪುಡ ಜನ ಒಂಜಿ ಇತ್ತು ಇತ್ತೇನು ಜನ ಮಾತೆಲ್ಲ ಬರ್ತದೆ ಮೊಬೈಲ್ ಪಟ ತಿಪ್ಪಣೆ ಅವೇನೇ ಕಡ್ಡಾಯವಾದ ಉಂಟವಡು ಯಾರು ನೇಮ ಕೊರ್ಪಣಕಲ್ಲ ಪನ್ಪಣೆ ಅವು ನಿಕ್ಕಲು ಸಮಿತಿ ಹಾಕಲು ಅತನ ನಿಕ್ಕಲು ಕುಟುಂಬದ ಯಜಮಾನ ನಿಕ್ಕಲು ಉಂತಾವಡು ಪನ್ಪಣಂಚಿನ ನಮ್ಮ ಅಭಿಪ್ರಾಯ ನೇಮ ಮಲ್ಪವನಕಲು ವಿಡಿಯೋ ಕೊಂಚ ಡ್ರೆಸ್ ಕೋಡು ದೈವ ಚಾಕ್ರಿ ದಕ್ಕಲಂಚನೆ ದೈವ ನೇಮ ಹೊಟ್ಟಕಲು ನಮ್ಮ ಡ್ರೆಸ್ ಅಂಗಿ ದೆತ್ತದು ಬೊಲ್ದುಕುಂಟು ಒಂಜಿ ಮುಂಡಾಸ ಕಟ್ಟು ದೈವ ಚಾಕ್ರಿ ಮಲ್ಪೋಡು ಎಂಕ್ಲೆಗೆ ಮಾತ್ರ ನಿಬಂಧನೆ ಆಗ್ತದೆ ಗುತ್ತು ದಕ್ಕೊಳ್ಳಂಚೇನೆ ಗುತ್ತು ದಕ್ಕಲ್ಲ ಒಂಜಿ ಸಾಲು ಪಾರ್ದು ಎಂಕಲ ಮರ ವಲಸರಿ ನೇಮ ಉಂಟು ಎಂಕಲ ಪಾಪುಂಡು ಎಂಕಲು ಮಾತು ಅಂಗಿ ಪಾರ್ದು ಅಂಗಿ ದೆತ್ತದು ಎಂಕಲು ವಲಸರಿ ನೇಮದ ಜೀವದ ಪೆರ ಪಪ್ಪ ಒಂಜಿ ವ್ಯಕ್ತಿ ಏರಂದು ಬರ್ಚಿ ಜೋಡು ಪಾರ್ದು ಪೋಂದುಲ್ಲೇರು ನೇಮ ಮಲ್ಪೋನಾರು ಜೋಡು ಪಾರ್ದು ಅವು ಹಿರಿಯರು ಅವು ದಾರಿ ಬಣ್ಣ ಆರೆಗೆ ಪ್ರಾಯ ಉಂಡು ಅಂಚದ ಆರೆಗೆ ತೀರ್ಜಿ ಶುಗರ್ ಉಂಡು BP ಉಂಡು ಅಂಚದ ಕಾರು ಜೋಡು ಪಾರ್ದು ಹೋಗ್ಬೇರು ನಮ್ಮ ಪುದರ್ ಬುಡ್ಚಿ ಏನೊಂದು ಉಡುಪಿ ಸೈಡ್ ಒಂಜಿ ಕೋಲ ಹೋದಿತ್ತು ಇಂಕ ಕೋಲ ಕಟ್ಟುನಾರ್ಡ ಪರವೆಡ ಬಾರಿ ಒಂಜಿ ಖುಷಿ ಹೇಗೆ ಪನ್ನಾಗ ಒಂಜಿ ಬಾರಿ ಮಲ್ಲ ಕಾಸ್ತಾರ ನೇಮಗು ಗಗ್ಗರ್ ದಚ್ಚಿರಿ ಬತ್ತೇರು ಪೋಯೇರು ಜೆತ್ತೇರು ಪೇರ್ ಕೊರ್ನಾಗ ಬತ್ತೇರು ನೇಮ ಕಟ್ಟದ ದೈವ ಪಂಡ ಈರ್ನ ಪೇರು ಇಂಕ ಬುಡ್ಚಿ ದಾನಿ ಕಟ್ಟಿನ ದಿಸ ಮಕ್ಕಳಿಗೆ ಕಾಸಿಜ್ಜಿ ಬಂದು ಇರ್ ಪೇರು ಕೊಡ್ತೀನ ಅಥವಾ ವಾದ್ಯ ದಾಖಲೆ ಇಲ್ಲಿ ಬಂಜಿಂಜುಜಿಂದು ಪೇರು ಕೊಡ್ತೀನ ಈರೆಗಿಂದ ಇರ್ ಪೇರು ಕೊಡ್ನಿ ಪೇರು ದೆತ್ತೊನ್ನೆ ಹೆಜ್ಜಿ ಈರು ಏಪ ಇರೆಗೆ ರಾತ್ರಿ ಹಿಡ್ದು ಕಾಣೆ ಮುಟ್ಟ ಬತ್ತ ನೇಮಾಡು ಉಂತಾರ ತೀರುಂಡ ಆನಿ ಬತ್ತ ಇಂಕ ಪೇರು ಕೊರ್ಲಿ
ಕಿಶೋರಣ್ಣ ಜನನ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಇರು ಬಾರಿ ಪೊರ್ಲು ಜನಕ್ಲೆ ಗೆಡ್ಡೆ ಸಂದೇಶ ಕೊರಿಯರು ಐತೊಟ್ಟಿಗೆ ಜವನೇರು ಪುರ ನನ್ನ ದುಂಬುದ ದಿನೋಕ್ಲಿಡು ಆ ನಿಷ್ಠೆಡ್ ಪಂಡ ಸಮಯಕ್ಕೆ ಸರಿಯಾದ ಬೋಡು ವಸ್ತ್ರ ಸಂಹಿತೆ ಬೋಡು ನೇಮ ಮಲ್ಪವನಕಲ್ಡ ಬೋಡು ನೇಮ ಕಟ್ಟು ನಕಲ್ಡ ಬೋಡು ದುಶ್ಚಟ ಮುಕ್ತವಾಯನ ದೈವಾರಾಧನೆ ಅವಡು ಐತೊಟ್ಟಿಗೆ ಇಲ್ಲಿಲ್ಲ ಭೂತ ನಂಬೆರೆ ಬಲ್ಲಿ ಸರಿಯತೆ ಇಲ್ಲಿಲ್ಲ ದೈವ ನಂಬೆರೆ ಬಲ್ಲಿ ಮಾಟ ಮಂತ್ರ ಬಲಿಮೆ ವಂಚನೆ ಮಲ್ಪನವು ದೈವ ಕಲಾವಿದರ್ನ ಒಂಜಿ ಸೊಗಡತ್ತು ಅವು ಅಕಲ್ನ ದುಂಬುದ ಕುಲಕಸ ಬೆಂಚಿನುಂಡು ಅವೇನು ಮಾತ್ರ ಮಲ್ಪೋಡು ಪಂಪನ ಪಾತ್ರದ ಎಲ್ಲಿ ವಿಷಯ ಉಂಟು ಇಂದು ಪ್ರಾಯದ ವಯೋಮಿತಿ ಇತ್ತವನ್ನ ದುಂಬುದ ಕಾಲಡು ಒಂದು 17 ವರ್ಷದ ಬುಕ್ಕನೆ ದೈವ ಕಟ್ಟೊಂದು ಎನ್ನ ಪಪ್ಪ ಅಜ್ಜೇರು ತೀರ್ನದ ಬುಕ್ಕ ಎನ್ನ ಪಪ್ಪ ರಾಜೇಂದ್ರ ಕಟ್ಟದಲ್ಲಿ ಕಟ್ಟು ಇತ್ತ ಬಂದ 5ನೇ ಕ್ಲಾಸ್ ಜೋಕುಲ್ಲ ಕಟ್ಟುನಿ ಕೆಲವಿತ್ತ ಎಂಕ್ಲೆಟ್ಲ ಉಂಡು ಗುಡ್ಡ ಚಾಮುಂಡಿ ಎಂಕ್ಲ ಪ್ರಧಾನ ದೈವ ಮೂಜಿ ಗ್ರಾಮ ದೈವಾರಾಧನೆ ಸರಿಯಾವಡ ಕತ್ತಲ್ ಸರ್ ಜನ್ನ ನಂಚಿನ 100 ಜನ ಬೋಡು ಅಂಚೆತನೆ ಸರಿಯಾ ಜನ್ನನ್ನಡ ಐಕೊಂಜಿ ಪ್ರಶ್ನೆ ಮಂಡ ಭವನ ದೈವ ಜೋಕಲೆ ಕಟ್ಟು ಅಂದ್ರೆ ಎನ್ನ ಅನ್ನೆ ಕಟ್ಟನ ರಾಜೇಂದ್ರ ಗುಡ್ಡ ಚಾಮುಂಡಿ ಎಂಕ್ಲ ಸಾಧಿಕುದ ಪ್ರಧಾನ ದೈವ ಅವು ಅನ್ನೆ ಕಟ್ಟನಾಗ ಅನ್ನನ ಮಗೆ ಕಟ್ಟೊಂದು ಇಲ್ಲ ಪಾತ್ರೆ ನುಡಿ ಕಟ್ಟಿದ್ದೆ ಸಿರಿ ಕಟ್ಟನೆ ಒಂದು ಅಡ್ಡ ಸಿರಿ ಕಟ್ಟೆ ನಾಮ ಪಾರ್ದು ನಲಿಪುಣ ಉಂದಾಯ್ತ ನುಡಿ ಕಟ್ಟು ದೈವ ಏನ್ 5ನೇ ಕ್ಲಾಸ್ ಜೋಕುಲು ನುಡಿ ಕಟ್ಟು ಕಟ್ಟು ಮನ್ಪುಣ ನೇಮ ಕಟ್ಟೋಲ್ಲ ಅವೇನುಂಜಿ ಜನನ ಇನಿತ ಕಾರ್ಯಕ್ರಮ ಬತ್ತದಿ ಕಾರ್ಯಕ್ರಮ ಬಾರಿ ಪೊರ್ಲು ಮಲ್ತಾರೆ ಹಿರೇಗಿಡೆ ನಮ್ಮ ಟಿವಿದ ವತಿರ್ದು ಅಂಚಿನ ದೈವದ ಕಲಾ ಕಾರ್ಯಕ್ರಮದ ಮಾತ ವೀಕ್ಷಕ ಬಂದೋಳ ವತಿರ್ದು ಉಡಲದಿಂಜಿದ್ದು ಸೊಲ್ಮೇಲಿನ ತಂದೈತೆ ಮಂತೊಂದುಲ್ಲ ಕಿಶೋರಣ್ಣ ಬಾರಿ ನಿರಂತರವಾದಿ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ಮೆರುಗು ಕೊರಂದುಲ್ಲರು ಇರೆಗ್ಲ ಸೊಲ್ಮೆ ಸಂದೈತೆ ಮಲ್ತೊಂದುಳ್ಳ ಇನಿತ ಈ ಕಾರ್ಯಕ್ರಮ ಏರ್ಪುರ ಲೆಪ್ಪು ಕೊರಿಯರು ಐತೊಟ್ಟಿಗೆ ಬಾರಿ ವಿಶೇಷವಾದಿ ದೈವದಗರ ಕಾರ್ಯಕ್ರಮಗೂ ನಂಗೆ ಪ್ರಾಯೋಜಿಕ ಕೊರ್ಪಿನ ಚಿತ್ತಿನ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಅಂಚಿನ ತೇಜಸ್ವಿನಿ ಹಾಸ್ಪಿಟಲ್ ಮುಖಲೆಗಲ ಐತೊಟ್ಟಿಗೆ ನಿರಂತರವಾದ ದೇಶ ವಿದೇಶದ ಕಾರ್ಯಕ್ರಮದಲ್ಲೇರು ಅಂಚನೆ ಫೇಸ್ಬುಕ್ ಉಡ್ಲ ನೇರ ಪ್ರಸಾರಡು ಅವಿನ ತೂದು ನಂಗೆ ಬಾರಿ ಸಂದೇಶ ಕೊರಂದುಳ್ಳೇರು ನೆಕ್ಲೆ ಮಾತಿರೆಗ್ಲ ಸೊಲ್ಮೆ ಸಂದೈತ ನಿರಂತರ ಪ್ರತಿದಿನ 8 ಗಂಟೆ ಇರ್ದು 9 ಗಂಟೆವರೆ ಮುಟ್ಟ ದೈವದ ಕಲ ಕಾರ್ಯಕ್ರಮ ನಡಪುಂಡು ನಿಕುಲ್ ಲೆಪ್ಪು ಕೊರ್ಲೆ ದೈವದ ಕಲತ ಒವೇ ಚರ್ಚೆ ತಂಡ್ಲ ನೇರವಾದ ನಿಷ್ಠೂರವಾದ ದಿಟ್ಟವಾದ ಕೇನ್ಲೆ ಸರಿಯಾಯಿನ ಪ್ರಶ್ನೆಗೆ ಸರಿಯಾಯಿನ ಉತ್ತರ ಎಂಗ್ಲೆ ತೆರಿನಾತು ಕೊರ್ಪ ಐತೊಟ್ಟಿಗೆ ಎಂಗ್ಲಿಗೆ ತೆರಿದಿಜ್ಜಿಂದಂಡ ತೆರಿನಗಳ್ದ ಕೇಂದ್ರದ ನಿಕ್ಲೆ ಕೊರ್ಪು ನಂಚೆತ್ತನ ವ್ಯವಸ್ಥೆ ಮಲ್ಪ ಈ ಕಾರ್ಯಕ್ರಮಗೂ ಭಾರಿ ಪೊರ್ಲುಡು ಮೆರುಕೋರು ನಂಚೆತ್ತನ ಮಾತ ವೀಕ್ಷಕ ಬಂದುಳೆಗೆ ಸೊಲ್ಮೆ ಸಂದೈತೆ ಮಂಟೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮ ಮುಗಿತಳದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗ್ಲ ಸೊಲ್ಮೇಲು. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು ಮಲ್ಲಿಕಟ್ಟೆ ಮಂಗಳೂರು. ಒಳಗಿನಿಂದ ಆರೋಗ್ಯ ಹೊರಗಿನಿಂದ ಸೌಂದರ್ಯ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್.